Hello, Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Sunflower Oil and Aruna Masala. Taste and trust. Okay, so ನಮ್ಮ ಜಡ್ಜ್ಮೆಂಟ್ ರೌಂಡ್ ನಿಕ್ಲೇನು ಮಾತಾರಲ್ಲ ಮೋಕೆಡೆ ಅಂತ ಎತ್ಕೊಂಡೊಂದಿಲ್ಲ ಸೊ ಇನಿತ ಲಾಸ್ಟ್ ಎಪಿಸೋಡ್ ಒಂದು ಪಂದ ಭಾರಿ ಖುಷಿ ಟುಲ್ಲ ಜಡ್ಜ್ಮೆಂಟ್ ಸೊ ಇನಿ ಏತ್ ಟೀಮ್ಸ್ ಬರ್ಪನ ಸೊ ಅಲ್ಪ ಫೈನಲ್ ಆದ ಬೊಕ್ಕಾದ ನನ್ನ ಡೈರೆಕ್ಟ್ಲಿ ನಮ್ಮ ಮೀಟ್ ಆಪಿನಿ ಪ್ರೀಮಿಯರ್ ರೌಂಡ್ಸ್ಗೂ ಸೊ ನಮ್ಮೊಟ್ಟಿಗೆ ನಮ್ಮ ಮೋಕೆದ ಜಡ್ಜಸ್ ಆಯ್ನಂಚಿನ ಶ್ರೀಯುತ ನಮ್ಮ ಶಶಿರಾಜರಾವ್ ಕಾವೂರುಲ್ಲೇರ್ ಅಂಚೆನೆ ಶ್ರೀಯುತ ಪಾರ್ಟಿ ಕೊರಿರುತ್ತೆ ಓ ಹೆಂಗೆ ಹೆಂಗೆ ಬಾರಿ ಪೋಡಿಗೆ ಲಾಸ್ಟ್ ಖುಷಿ ಓಕೆ ಪಾರ್ಟಿ ಬಂದೈತೆ ಯಸ್ ಸರ್ ಸೂಪರ್ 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 ವಾವ್ ಸರ್ ಯಾನ್ ಎನ್ನೆ ಸರ್ ನಿಕುಲ್ ಅವು ಪನ್ಪುಜಾರ್ ಅಂತ ಬಂದು ಸರ್ ಬಟ್ ನಿಕುಲ್ ಪಂಡರ್ ಆಕ್ಚುಲಿ ಕೃತಜ್ಞತೆ ಎಂಕ್ಲು ಯಾಪಲ ಎಂಕ್ಲು ವ್ಯಕ್ತ ಮನ್ಪೋ ಓ ಅಲ್ಲ ಆರ್ಪನೊಂದುಲ್ಲೇರಿ ಪಿರೋಡಿತ ಐಡಿಯಲ್ ಕೇಫ್ ಲೆತ್ತಂ ಪೋಯಿನ ಎಡ್ಡೆ ಅಂಡ್ ಬಾಕಿ ಇದನ್ನ ಕಾಲ ಎಂಕ್ಲು ಜನ ವರ್ತಿಲ್ಲದ ಮತ್ತೆ ನಾನು ಅಂದ ಸರ್ ಅಂಚನ ಅವಿತ ವರ್ತಿಯೇ ಸರ್ ಸಾರಿ ಊರಿ ಸರ್ ತಿಗಿದು ಬೋರಿ ಯಾರಿ ಲಾಸ್ಟ್ ರೌಂಡ್ ಆಗಿ ನಡೆದ ರಿವೀಲ್ ಆರ ಚಾನ್ಸ್ ಉಂಟು ಓಕೆ ಸೊ ಸೆಟ್ಟಿಂಗ್ ಉಂಡು ದಾದನ ನಿಕುಲ್ ಮಾತೆ ಸರ್ ಅದೇ ನಿಕುಲ್ ದಾದನ ಒಂಜಿ ಚಮತ್ಕಾರ ಮಲ್ತೊಂದು ಪರದೆ ಸರ್ ಇರೇ ಬ್ಯಾರ್ ಕ್ಯೂರಿಯಾಸಿಟಿ ಉಂಡು ಜನ ಏರುಂದು ಅಂದ್ ಸರ್ ದೇರ್ ಇಸ್ ಸಮಥಿಂಗ್ ಸ್ಪೆಷಲ್ ಚಮತ್ಕಾರ ಐ ಫೀಲ್ ಲೆಟ್ ಅಸ್ ವೇಟ್ ಅಂಡ್ ಸಿ ಓಕೆ ಲೆಟ್ಸ್ ಸಿ ಲಾಸ್ಟ್ ಟೈಮ್ ಒಂಜಿ ಚಮತ್ಕಾರ ಇತ್ತು ಒಂಜಿ ಅದ್ಭುತ ಈ ಸತಿ ದಾದ ಉಂಡು ಒಂದು ಪಂತು ಹೋಡು ಸೊ ಲಾಸ್ಟ್ ಟೈಮ್ ತುಳುನಾಡ ಕುಸಲ್ಗೆ ನಿಕುಲು ರೀ ಆಡಿಷನ್ ಕಾಲ್ ಕೊಡ್ದಿತ್ತಾರೆ ಸೊ ಅದಕ್ಕೋಸ್ಕರ ಇತ್ತೆ ಹಾಕಲು ಪರ್ಫಾರ್ಮ್ ಮಲ್ತೊಂದು ಲೆಟ್ ಅಸ್ ಸಿ ಅದೇ ಸರ್ ಬಾರಿ ಫಾಸ್ಟ್ ಉಳ್ಳೇರು ಸರ್ ಬಾರಿ ಅರ್ಜೆಂಟ್ ಮಾಡಿ ನೆಕ್ಸ್ಟ್ ಪ್ರೀಮಿಯರ್ ಶೋ ಆಡತ್ತಾ ಐಕೋಸ್ಕರ ಓಕೆ ಎಂಗ್ಲು ಬಾರಿ ಅರ್ಜೆಂಟ್ ಇಲ್ಲ ಸೊ ತುಳುನಾಡು ಕುಶಲ್ ಸೊ ಮೊಕಲ್ನ ಆಡಿಷನ್ ತೂದು ಬರ್ಕ ಇಂದೆ ಈರೇನಡ ಪಾತೆರ್ನೆ ಬುಡ್ಚಿಯೇ ಇಂದೆ ಈರೇನನ್ ತೂಪಿಲ್ನ ಬುಡ್ಚಿಯೇ ಛೆ ಮೇರು ಓಲ್ ಸೈದೇರು ಮುದಲೆ ಇದೆ ಆನೆ ಎತ್ತು ಗೋನೆ ಬಂಗಾರು ಬಂಗಾರು ಇನ್ ಮೋಕೆದ ಪೊಲ್ಲತೆ ಈರೆನ ಸ್ವೀಟ್ ಅತೆ ಈರೆನ ಚಿನ್ನತೆ ಈರೆನ ಮೋಕೆದ ಕರ್ಬಾತೆ ಕರ್ಬತ್ತು ವಜ್ರ ಅತ್ತೆ ಇದೆ ಈರೇನನ್ ಮಂಗೆ ಮಲ್ಪನ ಬುಡ್ಚಿ ಅವು ಆಪುಂಡ ದಾದ ಮಂಗೆ ನೆಂಚ ಮಂಗೆ ಮಲ್ಪುನು ಇದೆ ಈರೇನಿತ್ತೆ ಅವು ಇಸೆ ದೇರ್ಪೊಡ್ಚಿ ಅವು ಬೈಯಾಗು ಬಂಗಾರು ಬಂಗಾರು ಯಾ ನೀರನ್ನು ಏತು ಮೋಕೆ ಮಲ್ಪೆ ಗೊತ್ತುಂಡೆ ಬಂಗಾರು ಏತು ಮೋಕೆ ಮಲ್ಪೆ ಗೊತ್ತುಂಡೆ ಯಾ ನೀರಗ ಜೀವ ಬುಡ್ರೆಗ್ಲ ತಯಾರುಲ್ಲೆ ದಾದೆ ಯಾ ನೀರಗ ಜೀವ ಬುಡ್ರೆಗ್ಲ ತಯಾರುಲ್ಲೆ ಬಂಗಾರು ಇದೆ ಖಾಲಿ ಜೀವ ಬಿಟ್ಪೆ ಪನ್ಪಿನಿ ಮಾತ್ರ ಓರಂಡಲ ಜೀವ ಬಿಡ್ದು ತೋಜದರೆ ಇದೆ ಶಾಜನ್ ಆಯ್ನ ರಾಣಿಗ್ ತಾರಿ ಮಾಡಲ್ ಕಟ್ಟಿದ್ದೇನೆ ಏನ ಏನ ಕಟ್ಟಿದ್ದೀನಿ ತಾರಿ ಮಾಡಲ್ ಅವ್ ತಾರಿ ಮಾಡಲತ್ತು ಅವ್ ತಾಜ್ ಮಹಲ್ ಅವ್ಯಾವೆ ಆಜ್ಮೋಲ ಆಜ್ ಮುಲತ್ತು ತಾಜ್ ಮಹಲ್ ಅವ್ಯಾವೆ ಅವು ಕಟ್ಟಿದ್ದೇನೆ ಅಂದು. ನೀರಿಂಗ್ ದಾದ ಕಟ್ಟವರಿ ಎಂಕ್ ಮೂಲು ಸಾರಿ ಕಟ್ಟಿ ಎನ್ನನ್ನೇ ಕಟ್ರೆ ಪುರ್ಸೊತ್ತಿಜ್ಜಿ ದಾದಿ ಲುಂಗಿ ಇಂದೆ ಆ? ಐಕೆ ಆನ ಎಡ ಸಾವಿರ ಸಲ ಪನ್ನೊಂದಿತ್ತೆ ಕನಲೆ ಪಂದು ದಾದ ಬಂದು ಎಂಗ್ ಕೊಂಜಿ ಕುಕ್ಕರ್ ಹಾ. ಈರೆ ಕೊಂಜಿ ನಿಕ್ಕರ್ ಅದೇ ನಿಕ್ ವಿಷಯ ಗೊತ್ತುಜ್ಜ ಯಾ ಪೊಸತ್ತು ನಿಕ್ಕರ್ಗೆ ತಂದೆ ಅಂದ ಅವೇನು ಪಾರ್ದು ಕ್ವಾಡೆ ಒಂಜಿ ರೌಂಡ್ ಬೈಲುಗ್ಲ ಬತ್ತಾತುಂಡು ಓ ರಾಮ ದೇವರೇನೆ ದಾತಾಂಡು ಓ ಉಂದೇಕೆ ನಾಲ್ಕೋಡೆ ಪಂಡಿನಿ ದಾದ ಬಂದು ನಿಖಿಲ್ನ ಇಲ್ಲದ ಬೋರಿ ಎಂಕಲ್ನ ಬೈಲು ದಲ್ಪ ತಿರ್ಗೊಂಡು ಬಂದು ಏ ಉಂದದೆ ಕಂಡನಿಗೆ ಅಂಚ ಮತ್ತ ಪಂಡ್ರೆ ಬಲ್ಲಿ ಗೊತ್ತಾಂಡ ದಾನೆ ಕಂಡನಿ ಯಾಪಲ ಮಿತ್ತು ಅನ್ನ ನಂದು ಹಲ್ಕ ಕಚಡ ವಸ್ತುಲು ಪರ ನೀರ್ದ ಮಿತೇ ತೇಲೊಂದಿಪ್ಪುನು ಇದೇ ತುಲೆ ದಾದಾಂಡು ಏನೇ ಗೊತ್ತಿದೆ ಹಾ ನಮ್ಮ ವಾಷಿಂಗ್ಟನ್ ಪೋರ ಪನ್ನೊಂದಿ ತರೀರು ಅಂದು ಸೊ ಏಪ ಪೋಪಿನಿ ಅವು ನೆಕ್ಸ್ಟ್ ಟನ್ ನಾನಲ್ಲ ಜಿಂಜಾಡು ಅಂದ ಕಾಪುನು ಅವು ಎಕ್ಕಿಯಾನು ವಾಷಿಂಗ್ಟನ್ ಪೋಪಿನಿ ಅಪ್ಪ ಅಂದ ಹೆಂಗೆ ಗೊತ್ತಾಂದಿಜ್ಜಿ ಗೊತ್ತಾಂಡ ದಿ ಇರ ಕರ್ಮನೆ ಏನಾಂಡು ದಿ ತುಲಿ ಹಾ. ನಮ್ಮ ಈ ವಾರಂಡಲ್ಲೊಂಡತಿ ಅಂದು ಫುಲ್ ಶಾಪಿಂಗ್ ಪೋಯ್ ಪೊಯ್ ನೆಕ್ಸ್ಟ್ ವಾರ ಫುಲ್ ಪಿಕ್ಚರ್ಗೆ ಪೋಯ್ ಆಯ್ತ ನೆಕ್ಸ್ಟ್ ವಾರ ಉಂಡತ ನಮ್ಮ ದೇವಸ್ಥಾನ ಪೊಯ್ ದಾಯಿ ನಟ್ಟೆರೆ ಕರ್ಮನೆ ಇರ್ನ ಅಂಜತ್ತೆ ಆಂಟಿ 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 ಅಂತ ಸೂಂಟಿ ಅತ್ತಿಗೆ ಅಲ್ಲೇ ಪಿ ಬರ್ತೀನಿ
ದಾದೆ ಆಂಟಿ ಪಿಯತ್ ಪಿಯೂಷ್ ಪನ್ಲೆ ನಂಬೆ ಪಿಯೂಷ್ ಮಲ್ಲ ಉದ್ದ ಆಪುಂಡು ಖಾಲಿ ಪೀಟೆ ಸುಧಾರ್ಪು ಓಕೆ ಆಂಟಿ ಇರೆಗೆನ್ನ ಪಿಎ ಸುಲಭ ಆಪುಂಡ ಅವೇನೇ ಪತ್ತೊನ್ಲೆ ಉನ್ನಂಬೆ ಪಿ ಈ ದಾದೆ ನಮ್- ಅಂಕಲ್ ಈ ನಮ್ನಿ ಯಾಸ ಕಟ್ಟೊಂದು ಈ ದೂರ ಪಿದಡ್ನಿ ಅಂಕಲ್ ಆ? ದಾದೆ ಗೊತ್ತುಂಡೆ ದಾದೆ. ಇನಿ ಅಂಕಲ್ ಕಾಲೇಜ್ ಉಂಡತೆ ಆ. ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟಿಷನ್ ಉಂಡು ಅಂದ ಐಕೆ ಅನೈತೆ ಇಂಚ ವೇಷ ಮಲ್ತೊಂದು ಪಿದಾಡ್ದೀನಿ ನಿಗಲಿಗೆ ಶೀಪ್ ಅಂತು ಜೋಲೆ ಇಂಡಿ ಉದ್ದಕ್ಕೆ ಆಳು ಕೋಡೆ ರಾತ್ರಿ ಎದ್ದಿಂಚಿ ಕನ್ನಡದ ಎದುರ್ಕೊಳ್ತೀನಲ್ಲ ಪಂದು ಜೋಲು ಶೀತ ಕನ್ನಡಿ ತಿಳ್ಕೊಳ್ದೇನೆ ಅವ್ವೇ ಎನ್ನ ಅಜ್ಜಿ ಅಪ್ಪಲಾಪನೊಂದಿತ್ತೇರು ದಾದ ಬಂದು ಪಲ್ಲೋಡ್ ಬೂರ್ದಿನ ಪಂಜಿಲ ಹಾ. ಕನ್ನಡಿದ ಎದುರ್ದು ಕುಲ್ದಿನ ಪೊಣ್ಣುಲ್ಲ ಒಂಜೆಗೆ ಯಾಪಲ ಲಕ್ಕು ನೆಜ್ಜಿಗೆ ಅಂದಂಬೆ ಈ ಪೊಂಜೋನಾಗಲ ಕನ್ನಡಿದ ಮೇಕಪ್ ಮಲ್ತಾರಲ್ಲ ಅಕ್ಕೆರಕೇನು ವಿಚಾರ ಗಾಡಿ ಗಾಡಿ ಇಂಚ ತಿರ್ತು ತೂಪಿನಿ ಇಂಚ ಮಿತ್ತು ತೂಪಿನಿ ಅಂಚೆ ಇಂಚಿ ತೂಪಿನಿ ನೀ ಹೌದದೆ ಮಿತ್ತು ತಿರ್ತು ಅಂಚಿ ಇಂಚಿ ತಿರ್ತು ತೂಪಿನ ಬಂಡ ಗಡಿ ಗಡಿ ಸೆರಗ ಸಮಾಲ್ಪಣ ಒಂದದೆ ಒಂಚೂರು ಸೆರಗ ಪತ್ತಿದೆ ಕನ್ನಡಿದ ಇಂಚ ತೂಪಿನಿ ಇನ್ನು ಮರಲಿ ಎಂಕು ಬೂರುವೆನ ದಾನಿ ಬಂದು ಉಂದೆ ಬೇಲಗಲೆ ಅನ್ನಂದು ಈರ್ ತಿರ್ತು ತೂವನಿನೇಕೆ ಆನಿ ಬೋರಿ ಕಂಡದಂಚೆ ಅಂಚಿನೆ ಪೋತೀನಿ ಆಂಟಿ ಆಂಟಿ ದಾದೆ ಆಂಟಿ ಅವು ದಾಲಜ್ಜ ಅವು ಬೇತ ಪರ್ಸನಲ್ ಅಮ್ಮ ಏನೇ ಅಂಕಲ್ ಅಂಕಲ್ ಶೀವಲ್ಲ ಚೂರು ಲೆಪ್ಪಲೇತೆ ಅನ್ನಂದು ಈ ಒಂದು ಶಿ ಆಲೊಂದು ಪಿ ಇಂದದೆ ಓ ಶಿ ದಾದೆ ಮಮ್ಮಿ ಮೂಲ್ ಪಿ ನಾದೊಂದುಂಡುದೆ ಅಮ್ಮ ಅಮ್ಮ ಗತ್ತಿಗೆ ತಕ್ಕರ ಪೂಜಾ ದಾದದು ಶೀನ ಬೀದಿನ ಬೆಸ್ಟ್ ಫ್ರೆಂಡ್ ಇದೆ ಓ ಸಾರಿ ಬತ್ತೆ ಮಮ್ಮಿ ಹಾಯ್ ಪಿ ಹಾಯ್ ಶೀ ಪೀರಂಕಿ ಬಕ್ಕ ಶೀ ದಾದೆ ಪಪ್ಪ ಇರು ಬಕ್ಕ ಆರಿಗ್ ದಾಯ್ ಪೊಕ್ಕಡ ಚವಮ್ಮನ ಅಲ್ಪನು ಏನ ಬೆಸ್ಟ್ ಫ್ರೆಂಡ್ ಇಂದಿರೆ ಗೊತ್ತಿಜ್ಜಾ ಪಿ ಶನಿನ ಬೆಸ್ಟ್ ಫ್ರೆಂಡ್ ಓ ಪಿ ಅಂಕಲ್ ಒಂದು ಪೂರ ಯಾಸ ಕಟ್ಟೊಂದು ಒಡೆ ಪಿದಾಡ್ ನಿಂಬೆ ಅಂಕಲ್ ಆ? ಯಾನ್ ಎಕ್ಕಡೆ ಪನ್ಯತೆ ದಾದ. ಅಂಕಲ್ ಕಾಲೇಜ್ ಇಡೀನಿ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟಿಷನ್ ಉಂಡು ಪಂಡದು ಅಂದು ಐ ಕ್ಯಾನ್ ಗೊಲ್ಲನ ಆಕ್ಟ್ ಮಲ್ತು ಫಸ್ಟ್ ಪ್ರೈಸ್ ಗೆತ್ತೊಂಡು ಪಂದುಲ್ಯ ತುಲೆ ಇಂಚ ಒಂದಬೆ ದಾದೆ ಅಂಕಲ್ ನಿಂಕ್ ಫಸ್ಟ್ ಪ್ರೈಸ್ ಬರ್ರೆಗ್ ಗೊಲ್ಲನೆ ಆಕ್ಟ್ ಮಲ್ಪೊಡು ಬಂದಿಜ್ಜೆ ಬೊಕ? ಇಂಚನೆ ಪೋಲ ನಟ್ಟುನೇನ ಆಕ್ಟ್ ಬಂದು ಫಸ್ಟ್ ಪ್ರೈಸ್ ಕೊರ್ಪೇರು ದಾದೆ ಅಂಕಲ್ ಫ್ಯಾಷನ್ ಅವು ಒಂದದ್ದೆ ಈ ದಾದ ಅರ್ಥ ಪಾಡುವ ಎನ್ನ ನಿನ್ನ ಓ ಸಾರಿ ಸಾರಿ ತಾಗುಂಡೆ ಹೌದು ಸ್ವಾಮಿ ಇದದಿ ದಾದ ಸರಿ ಬಂದಿ ನಿನ್ನ ಏನ ವೇಷ ಎನ್ನ ಒನಕ್ಕೆ ಒಬ್ಬವ್ವ ನಿನ್ನ ಒನಕೆ ಡೈನ ಪೊನಕೆ ಜಾರ್ದು ಅತ್ತಿದಿ ಓನಕ್ಕೆ ಒಬ್ಬ ಪಂಡ ಬೊಕ ಇಂಚ ಇಂಚ ತಿರ್ಗಾಯ ಅವು ಗ್ರಿಪ್ ಸಿಕ್ಕೊಡತ್ತೆ ಡೆರ್ತ್ ಹಾಕನಾಗ ಗ್ರಿಪ್ ಬೋಡತ್ತೆ ನಿನ್ನ ಗ್ರಿಪ್ ಹಿಡಿತೆ ನಮ್ಮಲು ಚಿಪ್ಪು ಪೋತುವ ತಮಾರೈದಿ ಅಂಕಲ್ ದಾದ. ಅವು ಪೂರ ಸಯ್ಯಡ್ ಅಂಕಲ್ ಆ. ಕಿರಡೊಂಜಿ ಕೇನ್ವೆ ದಾದ ಅಂಕಲ್ ಅವು ದಾದೆ ಗೊತ್ತುಂಡೆ ದಾದ ಪನ್ ಅವು ಏನ್ ಅಂಕಲ್, ಪನ್ ಮರೆ ಮಂಡೆ ಅವು ದಾಲ್ ಹೆಜ್ಜೆ ಅಂಕಲ್ ಏನು? ಏನೇ ಗೊತ್ತುಂಡೆ ಒಂದು ಮದ್ಮೆ ಪಂಡ ದಾದೆ ಅಂಕಲ್ ಮದಿಮೆ ಜೀವ ನೋಡ್ ನಮ್ಮ ಮದ್ಮೆ ಆವಡೇನೆ ಮದಿಮೆ ಆವಡನೆ ಸರಿ ಕೇಳ ನಮ್ಮ ಮದಿಮೆ ಆಜಿಡ ದಾದನ ಒಂಜಿ ಕಲೆ ನಿಲಕ್ಕ ದಾದೆ ಮುಲ್ ಸರಿ ಕೇನು ನಮ್ಮ ಮದಿಮೆ ಆಜಿಡ ಹಾ. ದಾದನ ಒಂಜಿ ಕಲೆ ನಿಲಕ್ಕ ಆಂಡ ಪೂರ ಕಲೆ ನಿಲಕ್ಕ ಪಾಪ ಆ? ಎನ್ನೆ ತಂದು ಕ್ವಶನ್ ದಾದ ಇತ್ತ ಮ್ಯಾಗಿ ಉಂಡತ್ತೆ ತಿನ್ಪಿನ ದಿನಾಲ ತಿನ್ಪ ಹಾ ಅವು ಆಣ ಪೊಣ್ಣ ಎಂಚ ಮ್ಯಾಗಿ ಆಣ ಪೊಣ್ಣ ಅವ್ ಆನ್ ಅವೆಂಚ ಪನ್ಪರ್ ಅವ್ 2 ನಿಮಿಷ ರೆಡಿ ಆಪುಂಡು ಅಂಕಲ್ ಆ? ಅವೆಂಚ ಅಂಕಲ್ ನಿಕ್ ವಿಷಯ ಗೊತ್ತುಜಾ ಪೊಂಜೋನಾಗಲು ರೆಡಿ ಅವರೆ ಕಮ್ಮಿ ಪಂಡ 1 ಗಂಟೆ ಅಂಡಲ ಬೋಡು ನಮ್ಮ ಆನು ಲಂಚ್ ಅತ್ತುಂಬೆ ಮೋನೆ ದೆಕ್ಕಂದೇನೆ 2 ನಿಮಿಷ ರೆಡಿ ಆಪರ ಅಂದ ಅಂಕಲ್ ಅಂದ ಅಂದು ಅನ್ನಂದು ನಾ ಇಲ್ಲ ಅಂಚಿನ ಮೋನೆ ದಕ್ಕಂದೇನೆ ಪೋಪ ಆಂಟಿ ಇರಗೊಂದು ವಿಷಯ ಗೊತ್ತುಂಡೆ ಯಾವ್ದು? ನಾಯಿಗೆ ನಿಯತ್ತು ಜಾಸ್ತಿ ಗೆತೆ ನೀಯ ತಿತ್ತಿನೈಟೆ ಬೊಗ್ಗಿದ ಪಿರಡು ಓಂಗೊಂದು ಪೋಪಿನಿ ಅತ್ತುಂಬೆ ಕ್ವಾಡೆ ಈ ಬಾತ್ರೂಮ್ ಪದ್ದಕ್ಕೆ ಎಲ್ಲ ಕೆತ್ತಿನ ಓಬಗ್ಗಿ ಬನ್ನೊಂದಿತ್ತೀನಿ ಬೇ ಅಂಕಲ್ ಪಾಪ ದಾದಿ ಇರಾರಿಗೆ ಬೊಗ್ಗಿದ ಬೆತ್ತಡಿ ಪೋತೆನ್ಪಿನ ಬೊಕ ಅಂಕಲ್ ದಾದಿ ಗೊತ್ತುಂಡೆ ಆ. ಎಂಕ್ ಸಾಂಗ್ ಪನ್ಪಿನ್ ಪಂಡ ಮಸ್ತ್ ಇಷ್ಟ ಗೊತ್ತುಂಡ ತೀರೆಗ್ಲ ಅಂದು ಅಂಚಾದೆ ಎಂಕ್ ಫ್ರೀ ಉಪ್ಪನ ಎನಿ ಟೈಮ್ ಸಾಂಗ್ ಪರೊಂದು ಓ ಬಾತ್ರೂಮ್ ಸಿಂಗಾರ್ ಎಸ್ ಇತ್ತೊಂಜಿ ರೆಡ್ ಲೈನ್ ಪನ್ಪಿನೆ ಎಡ್ಡೆ ಸಾಂಗ್ ಪನ್ನೋಡು ಓಕೆ ಓಕೆ ಎಡ್ಡೆ ಸಾಂಗ್ ಪನ್ಪೆ ಅವಾಗ ಚೆಲುವೆ ನೀನು ನಕ್ಕರೆ ನನ್ನ ಬಾಳು ಸಕ್ಕರೆ ನಮ್ಮ ವಿಷಯ ಅಪ್ಪನಿಗೆ ಗೊತ್ತಾದರೆ ಎಲ್ಲೇ ಆ ಒಂದು ನಿಕ್ಕಲಕ್ಕೆರೆ ಬಿಲಂಬೆ ಅಂಚೆ ದಾಲೆಜ್ಜಿ ಅಂಕಲ್ ಬೊಕ? ಅವು ಪೂರ ಬುಡ್ಲಿ ಅಂಚೆ ದಾಲೆಜ್ಜಿ ಅಂಕಲ್ ಆ. ಅಂಚೆ ಪೂರ ದಾಲೆಜ್ಜಿ ದಾಲೆಜ್ಜಿ. ಅಂಕಲ್ ದಾದೆ ಗೊತ್ತುಂಡೆ
ಇತೇನ ಫೈನಲ್ ಇಯರ್ ಕಂಪ್ಲೀಟ್ ಆಪುಂಡತೆ ಮುಗಿಂಡಾ? ಮುಗಿ ಕೂಡ್ಲೇನು ಮದ್ಮೆ ಒಡ್ ಪಂದುಲ್ಲೆ ಐಕಿರ್ನ ಅಭಿಪ್ರಾಯ ಅದೇ ಅಂಕಲ್ ಎನ್ನ ಅಭಿಪ್ರಾಯ ಬಡ್ಚಿಂಬೆ ಎನ್ನ ಅನುಭವ ಅನ್ಬೇಕೇನು ಮದ್ದಿಮೆ ಐನ ರಡ್ಡು ಮೂಜಿ ವರ್ಷ ಮೋನೆ ತೂದು ಜಪ್ಪೀರ್ ಅಂಕಲ್ ಬಕ 5 ವರ್ಷ ಬಕ್ಕ Okay, well, so nama Tulunada Kusal, so mukla re-audition performance to ya on judges' demand, re-audition performance in Courier, nama Comedy Premier League the auditioned. So Shashi sir, avu epala mulparde start maltredde. ಓಕೆ ಅದು ಕೆಲವು ತಂಡಗೆ ನಮ್ಮ ರೀಆಡಿಷನ್ ಕೊರೊಂದಿತ್ತಿನ ಎಡ್ಡೆ ಅಂದ ಆಪುಂಡು ಲಾಸ್ಟ್ ಎಪಿಸೋಡ್ ಹಿಡಿದು ಮುಗ್ಲು ಮಸ್ತ್ ಎಡ್ಡೆ ಮಲ್ತು Okay. ಅಂಚಂದ ಪಂಡದು ಮುಕ್ಲೆಗೆ ನಾನೊಂಜಿ ರಡ್ಡು ಅವಕಾಶ ಕೊರಲ್ಲ ನನ್ನ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ಪಿರ್ತೆ ನನ್ನ ಬಾಕಿದರ ಟೀಮ್ ದೊಟ್ಟಿಗೆ ಕಂಪೇರ್ ಮಲ್ತು ನನಗೆ ಎಂಚ ರಿಸಲ್ಟ್ ಬರ್ತೀನಿ ಗೊತ್ತಿಜ್ಜಿ ಬಟ್ ಮುಕ್ಲನ ಇಂಪ್ರೂವೈಸೇಷನ್ ಆತನ ಬರ್ಕೊಂಡು ಸಮಾಧಾನ. Okay, very good. Sir, Ram sir. ಸೊ ಅವೇ ಸ್ಕ್ರಿಪ್ಟ್ ಮುಕ್ಳು ಇಂಪ್ರೂವೈಸ್ ಬಂದಿರ್ತೆ ಬೊಕ ಆಸ್ ಎ ಆಕ್ಟರ್ ಅದಲ್ಲ ಮಸ್ತ್ ಡೆವಲಪ್ ಆತಿರ್ ದುಮ್ಮುದ ಕರ್ನ ನಡೆದಲ ತೂಪುನಾಂಡ ಇತ್ತೆ ಬತ್ತಿನ ತುಲೆ ಅವೇ ಒಂದು ಸ್ಕ್ರಿಪ್ಟ್ ನಲ್ಲ ಒಂದು ಇಂಪ್ರೂವ್ ಮನ್ಪುನಗೊಂಡತೆ ಅವು ಮಸ್ತ್ ಆಕ್ಲಿ ಸಬ್ಜೆಕ್ಟ್ ಇಕ್ಕೊಂಡು ಅನ್ಪಿನಕ್ಕೊಂದು ಎಡ್ಡೆ ಎಕ್ಸಾಂಪಲ್ ಅಕು Okay. ಲಾಸ್ಟ್ ದ ಆಕ್ಲು ಕ್ಲೈಮ್ಯಾಕ್ಸ್ ಇಂಚಿನ ಕೊರಿಯರ್ ಲಾಸ್ಟ್ ಎಂಡ್ಲ ಅವಳು ಎಡ್ಡೆ ಇತ್ತನು Okay. ಸೊ ದುಂಬುರ್ದು ಎಡ್ಡೆ ಇಂಪ್ರೂವ್ ಆತನ ಟೀಮ್ ಬನು. ಓಕೆ, ಸೊ ನಮ್ಮ ಜಡ್ಜಸ್ ನಕ್ಲೆ ಬಾರಿ ಸ್ಯಾಟಿಸ್ಫ್ಯಾಕ್ಷನ್ ಸಮಾಧಾನ ಉಂಡು ದಾಯಗನ್ ಪನ್ನಗ ನಿಕ್ಲ ರಿಸ್ಕ್ ನಮ್ಮ ತರ್ಪಾಯಿ ನಕ್ಲೇನು ರಿಆಡಿಷನ್ ಸೊ ಆ ಒಂಜಿ ಸಮಾಧಾನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಟು. ಸೊ ವೆಲ್ ನನೊಂಜಿ ಟೀಮ್ ಬರೋದುಂಡು. ಸೊ ಒಂದು ಲಾಸ್ಟ್ ಎಪಿಸೋಡ್ ಆಯ್ನೆಡ್ದ ಆತರ ಇತ್ತೆ ನಮ್ಮ ರಿಆಡಿಷನ್ಗೆ ನಿಕ್ಲು ಕಾಲ್ ಕೊಡ್ತೀನಿ ಅಂಚಿನ ಟೀಮ್ಲೆ ಪರ್ಫಾರ್ಮ್ ಮಲ್ತೊಂದುಲ್ಲ. ಸೊ ಇತ್ತೆ ವಿಷ್ಣು ಕಲಾವಿದೇರ್ ಮದ್ದಡ್ಕ ಬೆಳ್ತಂಗಡಿ ಸೊ ಮುಕುಲ್ ಪರ್ಫಾರ್ಮ್ ಮಲ್ತೊಂದುಲ್ಲೆ. ಸೊ ಇತ್ತೆ ಪರ್ಫಾರ್ಮೆನ್ಸ್ ವಿಷ್ಣು ಕಲಾವಿದೇರ್ ಮದ್ದಡ್ಕ ಬೆಳ್ತಂಗಡಿ. ಹಲೋ ಹಲೋ ಏರೆ ಓ ಅದಾವೆ ಒಲ್ಲ ಓ ಅಂದ ದುರ ತಿರುಪತಿಗೆ ಓ ಮಾರಾಯ ಮಂತ್ರಾಲಯಗಳು ಒಬ್ಬನೇನ ನಾ ಮಾರಾಯ ಇವ್ನು ಪಂಡ್ರಜ್ಜ ಮಾರಾಯನಡ ಒಂದು ಸೀದಾ ಪೋಪಿನೇನಾ ಎಂಚ ಅದತ್ ಅಂಚತ್ ಯಾರು ಬರ್ಪೆಂದತ್ ಒಲ್ಲ ಮಿನಿ ಒಲ್ಲ ಎಂಕೊಂಜಿ ಪ್ರಸಾದ ಮಿನಿ ಬರುವತ್ತ ಅಂದು ಪಂಡತ ಬದ ಅಂಚ ಅಂದು ಒಂಜಿ ಪ್ರಸಾದ ಕೊನ್ನ ಅವ ಅವ ದೀಪ ಅಪ್ಪ ಸ್ವಾಮಿ ದೇವರ ಅಡೆ ಮುಟ್ಟ ಪೋಪು ಒಂಜಿ ಕಾಸು ವರಿಂಡು ಸ್ವಾಮಿ ದೇವರ ವಿನೋದ್ ಎಡೆ போய் ತಕ್ಕು ನುಂಜೆ ಮೈನೀರು ಮೈಪುನ ಸೀನಾ ಮಾರಾಯ ಓ ವಿನೋದ ಬಲ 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 ಯಾವ ಬಲ ಬಲ ಈ ಸಾವು ನರಕಾರ್ಪೆ ಮಾರಾಯ ದೇವ ಬೆಕ್ಕು ಓ ದೇವ ನಮ್ಮೆ ಓ ಒಂಚೂರು ತಿರ್ತು ಮಾಡು ಮಾರ ಇಂಚಿ ಸಾವೈ ಇಂಚಿ ಕರ್ಮನ ಬರ್ಸಾಗ ಇಂಚಿ ಸಾವ್ ಒಂಚೂರು ಸರಿ ಕಟ್ಟೋನು ಮಾರ ಅಲ್ಲಿ ಪೂರ ತೋಜೊಂದುಂಡು ಸಾವ್ ನರಕ ಮಾತ ಈ ವರ್ಣ ತಂಡಕುಲ್ಲ ಮಗ್ಗ ಏರ್ ನಾಯಿ ಏರ್ಮೆ ಮಾನಯ ಈ ಫೋನ್ ಮರಣ ಮಣ್ಣ ನಾಯಿ ಓಕೆ ಫೋನ್ ಮಂತ್ ಬರ್ರ ಬನ್ನೆ ದಾಯಿಂದ ಅಯ್ಯೋ ಪನ್ಪುಲ್ನ ಅರ್ಥ ದಾದ ಬಗ್ಗುಲ್ವೇನ ದೇವ ಸ್ವಾಮಿ ದೇವರೇ ಅವು ಬ್ರಹ್ಮಣ ಹೆಟ್ನಿ ಬ್ರಹ್ಮಣ ಹೆಟ್ನಿ ಅವು ಸರಿ ಅಂದ್ ಅವನ್ ಇಸ್ನಾಯ್ತವಣ್ಣ ತುಲ ಆಯ್ತೆ ನಮ್ಮಡೊಂಜಿ ಅಜ್ಜೆರುಂಡು ಅರೆ ಕೊಂಚ ಮದ್ಮೆ ಅವನು ಅರೆಡ ಮಸ್ತ್ ಕಾಸುಲುಂಡು ಅಂಚ ಅರೆ ಕೊಂಚ ಮದ್ಮೆ ಅನ್ಪದು ನಮ್ಮ ಕಾಸು ಉಲ್ಲೈ ಪಾಡ್ಗ ಎಂಚ ಇಲ್ಲತಾ ಪನ್ಮುನಕೇನು ತುಲ ನಮ್ಮಡೊಂಜಿ ಅಜ್ಜೆರುಂಡು ಓಲು ಅಜ್ಞಾನ ದುಡ್ಡು ಅರೆಗೊಂದು ಮದ್ಮೆ ಹಾಕ್ಬೋದು ನಮ್ಮ ದುಡ್ಡು ಮಾತು ಮುಲೈ ಮಾಡ ಆತೆ ಆತೆ ದಾದ ಬಗ್ಗಲೇನ ದೇವರಿಗೆ ಗೊತ್ತು ಅಜ್ಞಾನ ಒಳ್ಳೆಯರು ಅಜ್ಞಾನ ಒಳ್ಳೆಯರು ಮಚ್ಚೆ ಮೂಲುಂಡು ಸೊಂಟ ಬೇನೆನ ಮಾರ ಎಂಚಿನ ಪಂಡ್ರೆಜ್ಜ ತುಂಬಿ ಅಯ್ಯೋ ದೇವರೇ ಸೊಂಟ ಬೇನೆ ಹತ್ತು ಮಾರಾಯ ಅಜ್ಞಾನ ಒಳ್ಳೆಯರು ಅಜ್ಜರು ఇప్పుడు ಬರ್ಪೆ ಬಂತಿರ್ತೆ ಬರ್ವೇರು ಇತ್ತೆ ಬರ್ವೇರು ಬೊಡಿ వచ్చి ಇತ್ತೆ ಒಣ್ಣೋಣು ಒಣ್ಣೋಣು ಒಣ್ಣುಂಡು ಓಣು ಒಣ್ಣುಂಡು ಓಣು ಒಣ್ಣು ನಮ್ಮ ಬುರ್ಸೆ ಸಂಬಂಧ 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 ಅವು ಆಪುನು ನಮಕ್ ಕಾಸು ದಿಕ್ಕನ ಆತಿ ಅವು ಕೆಂಚಿನ ಕಾಸ್ತಿಕ್ಕೊಂಡು ಏ ಅವೇನು ಹೊಣ್ಣು ಅವೇನು ಅನ್ನ ಹೊಣ್ಣು ಹೊಂಜು ಓಲು ಅಮ್ಮ ಶಾಸನ ಮಾತನಾಕ ಅವ್ವ ಮೈಸೂರು
அவன் ஏன் அவன் கொஞ்சம் நோஞ்சு எனக்கு அவன் கொஞ்சம் ஏறு ಅವ್ ಏರು ஏறு ಅವ್ ಏರು ಏರು ಅವ್ ನಮ್ಮ ಪುರ್ಸೇತ ಓ ನ್ಯಾವ ಆಡ ವಿಷಯ ಗೊತ್ತುಂಡ ಬೊಲ್ಪುಗು ಹೆಂಗ್ ಫೋನ್ ಅಂತಿ ಓ ಲಗೆಂಡೆ ಲಾರಿ ಲ್ಯಾಂಡಿ ಲಾರಿ ದಾಖಲು ಮಾಡ್ತೀವಿ ಮಾರೇ ಲಾರಿ ಬಂಡ ಟ್ಯಾಬ್ಲೆಟ್ వేసాడు లేదు ఒన్ను వేసాడైతే సీదా బాల్ అవండే ఆడ అంచై అలా బర్పున సీంద్ర పొన్న తులవే ఎంత ఉండవల ನಾಯ್ ಬಕಡಿಕಲ್ ಬೊಟ್ಟಿಯಾರಿ ಮೊಟ್ ನಾಯ್ ಇವನ್ ಫೋನ್ ಫೋನ್ ಮತ್ತ ಏರಿಯಾ నేను ಮತ್ತ ಕಟವಾಡ್ರೆ ನಾಯ ಅರ್ಜೆಂಟ್ ಬರ್ರಾನದಾಯ್ತಾ ವಿಷಯ ಆಯ್ತಾ ವಿಷಯ ಉಂಡಿ ಪನ್ಪುನಗೇನ್ ಇಂದ ಇತ್ತ ನಮ್ಮಡೊಂಜಿ ಅಜ್ಞನುಣ್ಣು ಅಜ್ಞನ ಮಣ್ಣು ಅಜ್ಞನ ದುಡ್ಡು ಅಜ್ಞನ ಎಂಗ್ಲಿಷ್ ಮತ್ತೆ ಮಾಡ್ಕೊಂಡು ಆನಂದ್ ಮತ್ತೆ ಬರ್ನು ಒಂದು ದಾದ ಇಸ ಯಾನ್ ಎನ್ನೆ ಈ ಎಂಚಿ ಸಾವು ಬಗುಲ ಮಾರ ನನ್ನ ಯಾನ್ ಪನ್ಪೆಂಡ ಅನ್ನ ತುಲ ನಾ ಯಾವಣ್ಣ ಅಜ್ಞನುಣ್ಣು ಅಜ್ಞನ ಮಣ್ಣು ದುಡ್ಡು ಉಂಡೆ ಆನಗ ದುಡ್ಡು ಒಂಜಿ ಮದ್ಮೆ ಮಲ್ಪನ ಹೆಂಗ್ಲ ಮಾತ ಹೇಳಿ ಮದ್ಮೆ ಮಾಡ್ನು ಉಂಡೆ ಬರ್ನು ದುಡ್ಡು ಅಪ್ಪ ಅರ್ಥಾಂಡ್ ದಾದಾಗೆ ಚೆಕ್ ಇಂದ ಮಾರ ಈ ಪನ್ವರ್ಚಿ ಮಾರ ಈ ಪನ್ನಗ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ವರ್ಲೆಕ ಒಂದುಂಡು ಸಾವು ಪನ್ಪೆಂಡ ಸರಿಗೇನು ನಮ್ಮಡೊಂಜಿ ಅಜ್ಜೆರುಂಡು ಅಜ್ಜರ ಮಸ್ತ್ ಕಾಸುಂಡು ಅರೆ ಒಂಜಿ ಮದ್ಮೆ ಆಡುಂದುಂಡು ಅಂಚ ಅರೆ ಒಂಜಿ ಮದ್ಮೆ ಅನ್ಪದ ಕಾಸು ಮಾತ ಉಲಾಯ್ ಬಾಡ್ಗ ಅಂದುಂಡು ಎಂಚ ಇಲ್ಲತ ಪಂಡಿಜನ ಫಸ್ಟ್ ಕ್ಲಾಸ್ ಅನ್ಪೆ ಎಂಕ್ ಕಾಸಿ ಕೋತ ಇದು ನಿಕ್ಕಲ ಕಾಸು ಬೇಡ ಚಿಟ ಬೇತೆ ಈ ಹೊಣ್ಣು ಈ ಅಜ್ಞನ ಉಣ್ಣದ ಹೊಣ್ಣು ಅಂಚ ಅನ್ಪರೆ ಅಲ್ಲಿ ಅಂಚ ಅನ್ಪರೆ ಅಜ್ಜರಿಗೆ ಮಣ್ಣು ಮಾಡು ಏನು ಮಾರಯ ಈ ಅಜ್ಞನ ಹೊಣ್ಣು ಹೊಣ್ಣು ಅಜ್ಜರಿಗೆ ಪೊನ್ನಾಡುದು ಪನ್ಪಿನೇ ಮತ್ನ ನಯ ನಾಜು ನಿಕ್ಕಿದ್ನಿ ನಾಯಿನರಕ ಮಾರಯ ನಾಯಿ ನರಕ ನಯ ನಾಜು ಗುಂದು ಬರಿಟ್ ಕಟುವಾಡ ಅಂಚನತ ಪಾತಿರ್ನು ಈ ಹೊಣ್ಣಲೆಂಗ ಬರೋಣ ಈ ನಡ ಮೂಕ ಈ ನಡ ಮೂಕ ನಡತ್ತೋ ಜಾಡ ಯಾನ್ ತೋಜದ್ರ ಯಬಾ ದೇವಾ ಸಂಬುಲಿಂಗ ಒಂಜಿ ಚಿಕ್ಕುಡು ಆಂಡ ನೀನೆ ಅವನ್ ಏನ ಯಾನ್ ಮಲ್ಕೊಂಜಮೆ ಯಾನ್ ಏನು ಮಾರಾಯ ನಿಕ್ಕಲು ನಟ್ಟು ದೋಜಾವ ನಡತ್ ಹೋಜಮೆ ಈ ಮೂಲ್ ಕುಲ್ಲು ಯಾನ್ ಮೂಲ್ ಕುಲ್ಲು ಗೊತ್ತಾಡ ಪಡು ಈ ನಾಲ್ಕೊಡು ಬುಕ್ ನಮ್ಮ ಅಜ್ಜನ ಮಂಗ್ಯ ಅಜ್ಜನ ಮಂಗ್ಯ ಅಂಚ ಮಾತ ಬಲ್ಯಪ್ಪ ಅವು ಏನರ್ದ ಅಜ್ಜನ ಮಂಗ್ಯ ಹಂಗಿದೆ ಪೋಡು ಏ ಹಂಗೆ ಬಗುಲ್ ಮಂಗೆ ಮಾಡ್ಕೊಡು ಮಂಡಿನಿ ಮಾರ ಮಂಗೆ ಅರ್ಥ ಮಂತುನು ಅಡ್ಜಸ್ಟ್ ಮಾಡ್ಕೊಡು ಮುಲ್ಪ ಕುಲ್ಲೋಡತ್ತ ಸರಿ ಅಜ್ಜರ್ ಬರ್ಬೇರು ಮಾರ ದಾದ ಫೋನ್ ಉಂಟು ಹಲೋ ಹಲೋ ಇದ್ದೆ ಅಪ್ಪಜಿ ಬರ್ರ ಅಪ್ಪಜಿ ನಾನೇ ಯಾನ್ ಮತಿ ಮಾಲಾತೆ ಚೂರು ಚಿದ್ದು ನಯನಾಜು ಇಪ್ಪಡು ಮಾರ ಮರ್ಯಾದೆ ಸರಿ ಪೊನ್ನಾತ ಎಂಚಿನ ಮಾರ பொண்ணு பொண்ணலக்க நிப்பு மாற ಈ ಲಂಗ ಮಾತದೆರ್ತು ಅಜ್ಞರ ಮಲ್ಪೇನಣ್ಣ ನಿಂಗಲ ಗಟ್ಟಿ ಮಲ್ಪೋಡು ನಿಂಗಲ ನಾಯಿ ಇಂಜ ಮಲ್ಪಣ್ಣ ದುಡ್ಡಿ ಕೊಡ್ತೆ ಅತ್ತು ಒಂಜಿ ಪೊಣ್ಣು பொண்ணலக்க ಬರಡು ಎಂಚಿನ ಮಾರ ಅತ್ತು ಮಾರ ಅರ್ಜೆಂಟ್ ಬತ್ತಿನಾತ ಒಂದು ಜಾರ್ ಒಂಚೂರು ಸರಿ ಅಂಪು ಐಕ ಪಿನ್ ಬಾಂಡಾವ ಎಂಚಿನ ಪಿನ್ ಮಾರ ಅವು ಸ್ಟವ್ ಸ್ಟವ್ ಅತ್ತು ಮಾರ ಪಿನ್ ಜಾರ್ ಅಜ್ಞನ ಒಳ್ಳೆನಿ ಅಜ್ಞನ ಒಳ್ಳೆ ಅಜ್ಜರಿಗೆ ಅಲ್ಲ ಅಜ್ಜರ ಬರ್ಪುನ ಸೀನು ತುಲಾಂಬೆ ಎಂಚಿ ಕೋಲ ಕಟ್ಟೊಂದು ಬತ್ತೇರೆ ಅಜ್ಜರ ಕಾಸಿಕೊಂಡು ಕಾಸಿಕೊಂಡು ಓಡಿಚಿ ಅಜ್ಜರ
ಅಜ್ಜರೇ ರಾಜ ಈ ಜನ ಬಳ್ಳಾರಿ ಸನ್ಮಾನ ಅದು ಬರ್ತೇನೆ ಎಂಚಿನ ಅಜ್ಜರ ಬಳ್ಳಾರಿ ಸನ್ಮಾನ ಅದು ಬರ್ತೀನಿ ಅಜ್ಜರ ಮುಖ ಎಂಚಲ್ಲ ಅಜ್ಜರ ಡೈಲಾಗ್ ಇದ್ದಿ ಅವ್ ಬರತ್ತಿನಾಗ ಹಾಕೊಡತ್ತೆ ಅಜ್ಜರ ಖುಷಿ ಖುಷಿನೇ ಮದಿನ ತಾಗುತ್ತೆ ಅಜ್ಜರ ಒಣ್ಣು ತೆಟ್ಟಾತುಂಡು ಅಜ್ಜರ ಒಣ್ಣು ಬಾರಿ ಬರ್ಲಿಲ್ಲ ಅವ ಆಯ್ತಾ ಒಂದು ರಾಜ ಈ ಬಾರಿ ಲೇಖವಂತವ ಒನ್ನನೊಟ್ಟಿಗೆ ಮಗೇಲುಂಟು ಅಜ್ಜರ ಏರು ಏರಿಂದು ತಿರ್ಗಬೇ ಏರು ಗೊತ್ತಾಡು ಏನು ನೀನು ನೀ ಹತ್ತು ನೀ ವಿನೋದ್ ವಿನೋದನು ಬೇ ಓಟೆಗ್ ಮಾರ ತಿಕ್ಕುನು ಮಾರ ಕುಳ್ಳು ఈయన పళ్ళు అన్న ఈయన పళ్ళు ಅಲಂಬೆ ಪೊನ್ನಾಗಿ ಇಷ್ಟೇ ಹೆಚ್ಚಿಗೆ ಎಂಚಿ ಬಗುlo ಮಾರ ಈರು ಪೊರ್ಲು ಅಂಡಿ ನೀ ನೀರು ಅಂದ ಎಂಕೆತ್ತ ಇರೆಗೆ ತಿಕ್ಕುಡಿ ಇಟ್ಟೆಂಕೆನಾ ಇತ್ತಡಿಕ್ಕುಜಿ ಅದನ್ನ ಬೊಕ್ಕ ತುಂಬುಡ తుంబరదాయింత పెలక్కాయవు పెలక్కాయ నీకు ఒట్టు మల్పడు ಅಜ್ಜರೇ ಪನ್ಪುಡಗೆ ಮದುವೆ ಬಂಡ ದಾದ ಮದುವೆ ಬಂಡ ದಾದ ದಾದ ಸರ್ವಮಂಗಲ ಮಾಂಗಲ್ಯ ನೇತ್ರಾವತಿ ಗೋದಾವರಿ ನೇತ್ರಾವತಿ ಮದ್ಮೆ ಬಣ್ಣ ದಾದ ಮಾಂಗಲ್ಯಂ ತಂತು ನಾನೇನ ನಮ್ಮ ಜೀವನ ಚೇತನ ಐರ್ದ ಅವೇ ಆತು ಅವು ಹೆಂಚಿನ ಅವು ಏರು ಆತೇರ ಯಾನು ಆತೇನ ಮದಿಮೆ ಬಂಡ ದಾದ ಅವು ರಡ್ಡು ಮನಸ್ಸುಲು ಒಟ್ಟು ಸೇರಿದು ಅವು ಭೌತಿಕವಾದ ಆರ್ಥಿಕವಾದ ಸಾಮಾಜಿಕವಾದ ಮೇಣದಾಯ್ ನ ಬಜೆಟ್ ಮಂಡಾಣೇನಾ ಅವು ಬೊಕ್ಕ ಎಂಚಿನ ಬಜೆಟ್ ಬಜೆಟ್ ನಾನೇ ಸಮ್ಮಿಶ್ರ ಸರ್ಕಾರ ಮಾಡ ಸರಿಜ್ಜಿ ಈ ಮತ್ತೆ ಮುಟ್ಟ ಹೌದಾ ಏನು ಮುಟ್ಟ ಎಂಚಿನ ಇತ್ತೇನೆ ದಾಯಿಗ್ ಉಣ್ಕವಣದಿಲ್ಲ ಏನು ಮಾಡೆ ಉಡ್ಕ ಸೈಯಾಣ ಉಡ್ಕ ಅಚ್ಚನೆ ಒಂದು ನೋಳೆ ಎಂಜೊಳ್ಳೆ ಸಿರಿದೇವಿಯೇ ಈ ನೆಲ ವರಲಕ್ಷ್ಮಿಯೇ ಅವ ಮುಕ್ತ ಕೊಡ್ಪ ಕೊಡ್ಪ ಅಂಜನೆ ನಿಖಿಲ ನಾಮ್ ಬಂದೆ ಜೀವನ ದುಃಖಂಕರ ಅವನು ಕಾಸು ಕೊಟ್ಟೆ ಮಾಡ ಇದಾಯ ಅಮ್ಮ ನಿಖಿಲ ಬಂದೆ ಜೀವನ ದುಃಖಂಕರ ಅವನು ನಿಖಿಲ ಜೀವ ಕಾಸು ಕೊಟ್ಟೆ ಮಾಡ ನಾಯ ಅಮ್ಮ ಹೆಂಗಾಗಿ ಕೊಡೋದ ಬರಮೆ ಬರಮೆ ಕೊಡ್ಬೇನೆ ಅಜನೆ ದುಡ್ಡುಂಡ ದುಡ್ಡು ನಾನು ಅರ್ಥ ಬರ್ಪಿಜನ ಕೊಡ್ಬಿಡ್ದುಂಡು ಕೊಡ್ಬಿಡ್ದು ನಮ್ಮ ರಾಜ ಬಾರಿ ಲೇಖಮಂತಂಬ పొన్న గుంజి ఏత్రి గుణ నడత ఎట్టుండు తులా ఇరియాకల్ల పురంజిక్క ನಮ್ಮ ఎక్కడ దించి తూందుల్ల మకర్మంతందుల్ల అయే సిరిబాయి దగ్గల మకర్మంతందుల్ల సరియతమ్మ ఈ పరబ్బెరగి మకర్మన్ పెర పోచి దయబండ ఇలా ಒಂಜಿ ಟೈಮುಡು ಪರಬ್ಬೆ ಅಪ್ಪ ಮಲ್ಲೆಜಿವೆ ಕುಜಾಲಿಜ್ಜನ್ನಲಿಗೆ ಟೋಪಂದಿದ್ದು ಮಂಗೇಮಂತ ಮಲ್ಲೆಜಿ ಬುಡು ಅದು ಬುಡು ಮಲ್ಲೆಜ್ಜಿ ಆಡಲ ಕುಜಾಲಿಜ್ಜಿಂಡಲ ಪೊನ್ನೆಂಕಾವುಮೆ ವೆಲ್ ನಮ್ಮ ವಿಷ್ಣು ಕಲಾವಿದರು ಮೊದಲ ಪರ್ಫಾರ್ಮೆನ್ಸ್ ತೂದು ಬತ್ತ ಸೊ ಜಡ್ಜಸ್ನ ಕಡೆಗೆ ಏನ್ಗ ಶಶಿ ಸರ್ ಬೊಕ ರಾಮ್ ಸರ್ಗೆ ರೀ ಆಡಿಷನ್ದ ಸಮಾಧಾನ ಉಂಡ ಅಂತ ಬಂದು ಸರ್ ಸಮಾಧಾರಿಕೇನೆ ಸರ್ ಸಮುದಾಯಕ್ಕೆ ಬೊಂಡ ಮೀನಿದಾಲ ಕೊರಡೆ ಬುರ್ಚಿ ಬುರ್ಚಿ ಸರ್ ಐಸ್ ಕ್ರೀಮ್ ಅವ ಇಲ್ಲ ಏತ್ ಐಸ್ ಕ್ರೀಮ್ ನಿನ್ ಮುಂದೆ ಸರ್
ಆಕ್ಚುಲಿ ಈ ಟೀಮ್ ಉಂಡತೆ ಒಂದು ಸೀಸನ್ 1 ಬತ್ತಿತ್ತೀರಿ ಎಡ್ಡ ಟ್ಯಾಲೆಂಟೆಡ್ ಟೀಮ್ ಓಕೆ ಸೀಸನ್ 1 ಮುಕ್ಕಲು ಒಂಚೂರು ಅಶ್ಲೀಲ ಇತ್ತಿನ ಪನ್ಪನ ಕಾರಣಕ್ಕೋಸ್ಕರ ಉದ್ದೇಶಪೂರ್ವಕವಾದ ಎಂಗ್ಲ ಪಂಡದು ಈ ಎಪಿಸೋಡ್ ಎಂಕ್ ತುನಗ ಅಶ್ಲೀಲದ ಮಲ್ಲದಲ್ಲ ಒಂದು ಗಾಳಿ ಹಾಕದಿಜಿ ಬೊಕ್ಕ ಒಂಜಿ ಪರ್ಫಾರ್ಮೆನ್ಸ್ ಲೆವೆಲ್ ಮುಕ್ಕಲ ಮಸ್ತ್ ಇಂಪ್ರೂವ್ಮೆಂಟ್ ಆತನ ಸೊ ತೂಕ ನೆಕ್ಸ್ಟ್ ಟೀಮ್ ದೊಟ್ಟಿಗೆ ಕಂಪೇರ್ ಮಾಡ್ಬೇಕು ಎಂಚಾಪನ್ ತೂಕ ಓಕೆ ಆರು ರಡ್ಡು ಜನ ಎಡ್ಡೆ ಟ್ಯಾಲೆಂಟೆಡ್ ಉಲ್ಲ ರೈಟ್ ಅದೇ ಓಕೆ ಸೊ ಶಶಿ ಸರ್ ಅನ್ನ ವೈಯಕ್ತಿಕವಾದ ಒಪಿನಿಯನ್ ಪಂಡೇರ್ ಸಮಥಿಂಗ್ ಇಂಟ್ರೆಸ್ಟಿಂಗ್ ತೋಜುನ್ ಶಶಿ ಸರ್ ಡೈಲಾಗ್ ಬಂದಾಗ ಸೊ ರಾಮ್ ಸರ್ ನಡೆ ತೂಕ ದಾದಾ ಅನ್ಪನ್ ಸೊ ರಾಮ್ ಸರ್ ಸಮದಾರಿಕೆನೆ ಸರ್ ಇಂಟ್ರೆಸ್ಟ್ ಬಂಡೆ ಇಂಚಿನವು ಆತ ಸರ್ ಸಮಥಿಂಗ್ ದಾದನ ಒಂಜಿ ಬೇಜದಲ್ಲ ಇರು ನಡುತ್ತ ವಿಷಯದಲ್ಲ ಇಜಿ ಜಿ ಜಿ ಸರ್ ಇಂದು ಕಾಲಿ ಅರ್ನ ವೈಯಕ್ತಿಕವಾದ ದಾದನ ಇತ್ತನು ನಡು ಸೊ ಅವು ಒಂಜಿ ಗೊತ್ತಾಯ್ತು ಸರ್ ಇದೇ ಸಮದಾರಿಕೆನ ಒಂಜೇ ಪಾತೆರ ಎಸ್ ಹೆಂಗ್ ಸಮದಾರಿಕೆ ಬೊಂಡಾನೆ ಐಸ್ ಕ್ರೀಮೇ ಬೊಂಡ ಐಸ್ ಕ್ರೀಮ್ ಬದುಕ ನಾನು ಮಿಕ್ಸ್ ಅವು ಮಿಲ್ಕ್ ಶೇಕ್ ಈ ಟೀಮ್ ಮಸ್ತ್ ಇಂಪ್ರೂವ್ ಆತನ್ ಕರ್ನಾ ತೂಪುಂದಾಂಡ 2 ಜನ ಟಪೂರಿ ದೋಸ್ತಿನಕ್ಲು ಒಂಜಿ ಭಗ್ನ ಪ್ರೇಮಿ ಅಜ್ಜರಿಗೆ ಒಂಜಿ ಆನನೆ ಒಂದು ವೇಷ ಪಾಡಪ್ಪದು ಪೊಣ್ಣು ಒಂದು ಬನ್ಪದು ಅವೇನು ಎಂಚ ಏತು ಕಾಮಿಡಿ ಕೋರುಲಿ ಆ ರೀತಿ ಸ್ಕ್ರಿಪ್ಟ್ ನಕ್ಲು ಡೆವಲಪ್ಮೆಂಟ್ ಒಂದು ಪೋತೇರು ఒక ತುಲೆ ಐಟ್ ಏತ್ ಕಾಮಿಡಿ ದೆಪ್ಪರೆ ಅಪ್ಪನ ಅದು ಕಾಮಿಡಿ ದೆಪ್ಪನ ಜನ ಒಂಜಿ ಪ್ರಯತ್ನನು ಮನ್ಪದೆ ಆಕ್ಟರ್ ನಕ್ಲು ಒಂತೆ ಎಡ್ಡೆ ಆಕ್ಟರ್ ನಕ್ಲು ನೆಟ್ ಒಂತೆ ಕ್ಯಾರೆಕ್ಟರ್ ವೈಸ್ಡ್ ಬೇತೆ ಬೇತೆ ಕ್ಯಾರೆಕ್ಟರ್ನು ಕೊರ್ನೊಂದು ಅಂಡಲ ಮನ್ಪುನ ಸಾಧ್ಯತೆ ಪುನಂಚನ ಟ್ಯಾಲೆಂಟ್ ಕಲಾವಿದರ ನಕ್ಲು ಮಕ್ಕಳು ಎಡ್ಡೆ ಸಾಧ್ಯತೆ ಉಂಟು ಮಕ್ಕಳಿಗೆ ಕೂಡ ಬಹುಶಃ 2 ಟೀಮ್ ಉಂಟು ತೋಜುನು ಅವೇನು ತೂದು ನಮ್ಮ ತೀರ್ಮಾನ ನಾನು ಈ ಲಾಸ್ಟ್ ಎಪಿಸೋಡ್ ಏನು ಹಿಡ್ದಾತನ ರೆಡ್ ಟೀಮ್ಸ್ ಉಂಟು ದಯಪಂಡ ರೀ ಆಡಿಷನ್ ಕಾಲ್ ಇತ್ತಿನ ಹಿಡ್ದಾತ್ರ ಸೊ ಈ ಎಪಿಸೋಡ್ 4 ಟೀಮ್ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಸೊ ಐಟ್ ಯಾಂದ್ ಸೊ ಐಟ್ ನಮಕ್ 2-3 ಟೀಮ್ ಸೆಲೆಕ್ಟ್ ಆಪಿನ ಚಾನ್ಸಸ್ ಉಂಡು ತೂಕದ ಅದೆಂಚಿನ ಅನ್ಪಂಡು ಓಕೆ ಸೊ ವಿಷ್ಣು ಕಲಾವಿದರು ಒಂತೆ ತೃಪ್ತಿ ಕೊರ್ನುಂಡು ತೋಜುನ್ ನಮ್ಮ ಜಡ್ಜಸ್ ನಕ್ಲಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ನನೊಂಜಿ ಟೀಮ್ ಬರೋದುಂಡು ಸರ್ ದುಲ ರೀ ಆಡಿಷನ್ಗೆ ಬೈದಿನ ಅಂಚಿನ ಟೀಮ್ ಸೊ ಆಲ್ರೆಡಿ ಹೊರ ಆಡಿಷನ್ ಕೊರದು ಅಕ್ಲೆ ಪಿರಾನಿಕುಲ್ ಪಿರತು ಓಡುನ್ ಪರ್ಫಾರ್ಮೆನ್ಸ್ ಪಂತಾರ ಸೊ ಔಟ್ ಟೀಮ್ ರಾಜಶ್ರೀ ಕುಡ್ಲ ಸೊ ಓಕೆ ವೆಲ್ ಸೊ ರಾಜಶ್ರೀ ಕುಡ್ಲ ಸೊ ಮಕ್ಳ ಪರ್ಫಾರ್ಮೆನ್ಸ್ ನಿಕ್ಲದುಂ ಬರೋದುಂಡು ಹಾಯ್ ಹಲೋ ನಮಸ್ತೆ ಯಾನ್ ನಿಖಿಲ್ನ ವಾಮನೆ ನಾಂದು ಬರ್ ಮೋನೆ ಮನೆ ಅಂದು ವೀಕೆಂಡ್ ವಿತ್ ವಾಮನೆ ಓಕೆ ಬಂದಲೆ ಸಾಧನೆಗೆ ಬೋಡದು ಸಾದಿರಿ ಬುಡ್ದಿನಕ್ಲೆ ಎತ್ತೋ ಜನ ಅಂತ ಸಾರಿ ಸಾದಿನಕ್ಲೇನು ಮಸ್ತ್ ಜನ ಅಂತ ಅಂಚನೆ ಸಾಧನೆಗೆ ಬೋಡದು ಬೊಕ್ಕೊಂಜಿ ವ್ಯಕ್ತಿ ಇನಿ ನಮ್ಮೊಟ್ಟಿಗೆ ಬರೋದಿಲ್ಲ ಅರ್ ಬೇತೆ ಇರ್ಲತ್ತೆ ಕೊಡ್ಲಾಗ ಸುರುಕ್ಕದು ಜೋಕಲ್ನ ಕೈಟ್ ಟಾಪಿ ಕೊಡ್ತಿನಾರು ಅಂಚನೆ ಜವನೇರ್ನ ಕೈಟೆ ಸಾರನೆ ಮನ್ಪಾದು ಪರಬೇರ್ನ ಕೈಟೆ ಸಾರಿ ಸಾದಿನ ಅಂಚನ ಕುಡ್ಲಾಗ ಸುರುಕು ಕೆಸರಿ ಕಲ್ಲು ಬಾರ್ದಿನಾರು ಸಾರಿ ಕಲ್ಲನಿ ಕೆಸರಿ ಬಾರ್ದಿನಾರು ನಮ್ಮ ಸಂಘದಡಿ ಸಂಘಪನ್ನೆ ಇನಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಸಾರಿನ ಪುಡಿ ಅನ್ಸುಗೆದಾರ್ ಪ್ಲೀಸ್ ವೆಲ್ಕಮ್ ಸಂಘದಡಿ ಸಂಘಪನ್ನೆ ವೆಲ್ಕಮ್ ಟು ವೀಕೆಂಡ್ ವಿತ್ ವಾಮನೆ ಸಂಘಪನ್ನ ಕುಲ್ಲೆ ಸರಿ ಏಯ್ ಓಟಿಗೆ ಮಿತ್ತು ಕುಲ್ಲೆ ಮಿತ್ತ ಲೆಟ್ಟು ಕುಲ್ಲೆ ರೀ ನೆಟ್ಟು ಬಂಗಾವನ್ ಓಕೆ ಕುಲ್ಲೆ ಸಂಘಪನ್ನ ಥ್ಯಾಂಕ್ ಯು ಸೋ ಮಚ್ ಸಂಗಮಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಚೀರೋಡುಂಡು ದಾದೆ ಟಾಪಿ ಬುರ್ನಸ್ ಏ ಅವತ್ತಿ ಹೋಗ ಇರ್ ಬತ್ತಿನಕ್ಕೆ ಮಸ್ತ್ ಖುಷಿ ಆನಂದ್ ಬನ್ನಿ ಸಂಗಮಣ್ಣ ದಾದ ಬನ್ನಾಗ ಇರ್ನ ಬಗ್ಗೆ ಬಂದ್ಬಿಡಂಡ ಬಂದುಲೆ ಸಂಕದಡಿ ಸಂಕಪ್ಪಣ್ಣಿ 1974 ಪುಟ್ಟುದು ಕೋಡೆ 13 ಅಂತ ಇರ್ಬೋಯಿನ್ ಬಗಂಜಿನ ಗ್ಯಾಪ್ ಕೊರತ್ಯ ಮೇರೆ ನಮ್ಮ ಟಾಂಕಿ ದಡಿ ತಣಿಯಪ್ಪನ್ನಿ ಬೊಕ್ಕ ಅಮ್ಮನ ಉದರ ಬೊಗ್ಗಿ ಅದೇ ಏ ಬಾಗಿ ಹಾ ಬಾಗಿನ ಸುರುತ್ತ ಅತ್ತೆ ದಸಕ ಪುತ್ರಿ ಐನಂಚಿನ ಸಂಕದಡಿ ಸಂಕಪಣ್ಣೆ ಓಕೆ ಸಂಕಪಣ್ಣ ಪ್ರತಿವರಿಲ್ಲ ಮಿತ್ತು ಬಾಡು ನನ್ನ ಮಸ್ತ್ ಬಂಗೊಂಡು ಸೊ ಈ ರೀತಿ ಮಿತ್ತು ಎಂಚ ಪೋಯರ್ ಈ ರೀತಿ ಮಿತ್ತು ಎಂಚ ಪೋಯರ್ ಲೆಂಚಿದು ದೇ ಅಂಚತ್ತಿ ಇರು ಮಿತ್ತು ಪೋಯರ ಏರ್ ಸಪೋರ್ಟ್ ಮಂದಿ ನಿಂದ ಪಂಡ ಇರ್ಗ್ ಪುಗೇಲ್ ಕೊಡ್ತೀನಾಗ್ಲಿ ಏರು ಪುಗೇಲ್ ಕೊಡ್ತೀನಿ ನಕಲು ಸುಮಾರು ಏರು ಆಣ ಇಂಕ ಸಂಕದ ಹಿಡಿದ ಎಂದು ಕೇಳಿ ಇರಗೆ ಸಂಕದಡ್ಡಿ ಸಂಕಪಣ್ಣೆ ದಯ ಪುದರ್ ಬತ್ತಂಡಿ ಯಾನು ಅವು ಹಿಂಗೆ ಬಿರುದು ಕೊರ್ನಕಲು ಏರ್ ಗೊತ್ತೀನಿ ಏರು ಮುಲ್ಲಾರ್ ಬಟ್ನ ನಕಲು ದಯಗೆ ಒಂಜಿ ದಿನ ಮುಲ್ಲಾರ್ ಬಟ್ನ ಪೋಯೆ ಪಂಡ ಜವನರಿಗೆ ಏನಿರು ಇಂಚ ಸಂಕ ಬಣ್ಣ ಸಂಕ ಕಟ್ಟಿನ ನಾನು ಯಾ ಬಂಡ ನನ್ನ 100 ವರ್ಷ ದಾಲ ಪುಜಿನ್ ವಾವ್ ನೈಸ್ ಸೂಪರ್ ಬೆಂಜಿನ ಕರ್ಮಣ ಮನ ಜರಿನತ್ತ ಐಕೆ ಇನ್ನ ಬಿರುದು ಕೊರ್ನಿ ಆಯ್ಕೆ ಬಿರುದು ಕೊರ್ನತ್ತಿ ಬೊಗ ಸಂಕದಡಿ ಸಮ ಕೊರ್ನಿ ಓ ಸಂಕಪಣ್ಣ ಆಯ್ಕೆ ಸಂಕದಡಿ ಸಂಕ ಪೇನ್ ಓಕೆ ಇರಗೆ ಪುಗೇಲ್ ಕೊಡ್ತೀನಾಗ್ಲಿ ಏರ್ಲೊಲ್ಲರ ಪುಗೇಲ್ ಕೊರ್ತೀನಿ ನಕಲು ಏರು ಪುಗೇಲ್ ಪುರಂದರಿ ಆರು ಒಲ್ಲೇರು ಆಯ್ ಪಗೇಳಿ ದಿಕ್ಕುಜಿ ತಾನೆ ಆಯ್ ಕಾಲು ಕಟ್ಟ ಒಂದು ಓ ಅಂಚ ಓಕೆ ಎಡಾದನೆ ಬಟ್ ಏನಂಜಿತ್ತು ದಾದ ಬನ್ನ ಗಿರಿಗಂಜಿ ಇತ್ತ ಇರ್ನ ಆತ್ಮೀಯ ಗೆಲೆ ಪುಗೇಲ್ ಪುರಂದರನ್ನೇ ಇಡೆಗೆ ಬತ್ತಂದ ಇರಗಿ ಎಂಚಾವು ಕಾಡ್ ಬದ್ನೆಲ್ಲ ಕಾಕುವನ್ ನಾನು ಅಮ್ಮೆ ಅಲ್ಪಣವಲ್ ಬೇಲೆ ಬರಡಿದೆ ಅಂಚಪುರ ಪಂಡ್ರೆಜ್ಜ ನಂದು ಕಾರ್ಯಕ್ರಮ ಅಂಚಪುರ ಪಂಡ್ರೆಜ್ ಇಂದು ಕಾರ್ಯಕ್ರಮ ವೀಕೆಂಡ್ ವಿತ್ ವಾಮನೆ
ಟಿವಿ ಬರ್ಕೊಂಡು ಅಮ್ಮನ ಕಟ್ಟುವನ್ ಪ್ಲೀಸ್ ಯಾರತ್ತೆ ಏ ಪುರ್ರು ಬೊಕ್ಕ ಪ್ರೀತಿಗೆ ಪ್ರೀತಿ ನಾನು ಸ್ನೇಹ ಜೀವಿ ನೀನು ಸ್ನೇಹ ಜೀವಿ ಲೋಕದಲ್ಲಿ ಸ್ನೇಹ ಚಿರಂಜೀವಿ ಹಾಡುಬಾರೋ ಪ್ರೇಮ ಜೀವಿ ಸಂಕು ಓ ನಮ್ಮ ಜಾಲಿಡ್ ಕಾಲಿ ಅಂತ ದೇ ದಾದನ್ ನಂದು ಒಂದು ಕಾರ್ಯಕ್ರಮ ಟಿವಿ ಬರ್ಕೊಂಡು ಅಮ್ಮನ ಕಟ್ಟುವನ್ ಪ್ಲೀಸ್ ಏ ಓ ನೇ ಓ ಪುರ್ರು ಪುರ್ರು ತಗೊಂಡು ಸಿದ್ಧಗೋರು ನಂದ ಹಾ? ಸಿದ್ಧತ್ತ ಅತ್ತಮೆ ಓ ಈ ಆ ಬಾಯ್ ಮನೆ ಬೆಂದ್ರ ಕಟ್ಟಿಬೇಕು ತುಯ ಎರ್ನಿದ್ದ ಮಾರೆ ಓ ದೇವರೇ ಆ ಕತೆಂದ ಕೇಳುವ ಮಾರೆ ಹಾ. ಬಾಯ ಮನೆ ಬೆಂದ್ರೆ ಕಟ್ಟರ ಕಟ್ಟದೆ ಹಾ. ಈ ಪೊಂಜ ಮೊನದನಿ ಮೀ ಎರಬೋತೀನಿ ಹಾ. ಮೀ ಎರಬೋತೀನಿ ಫುಲ್ ಜರೀನೆತ್ತ ಐ ಕೇಪಲ ಸಿಮೆಂಟ್ ಒಂಚೂರು ಕಲಪುನ ಜಾಗ್ರತೆ ಅನ್ಕೊಡು ಅಂದ ಮಾರೆ ಒಂಚೂರು ಮಾಡ್ದು ಬೋತೀನಿ ಅಣ್ಣ ಒಂದು ಕಾರ್ಯಕ್ರಮ ಟಿವಿ ಬರ್ಕೊಂಡು ಅಮ್ಮನ ಕಟ್ಟುವನ್ ಪ್ಲೀಸ್ ನಾ ಏ ಸಂಕು ಓ. ಈಗಿನ ಬಾರಿ ಇಟ್ಟಂಡಿ ದಾದ ಎಲ್ಲಂಜಿ ಜನವರಿ ಮತ್ತೆ ಎತ್ತ ಅತ್ಯ ವಾಮನ ಅಮ್ಮನ ಫೆಬ್ರವರಿ ಆಪುಜಿ ದಯಗೆ నేను అడడాపునదా నే ఈరోజు బేరాలకు ಓ ಅದ నా మది మీద ఉండతా ఫిబ్రవరి 39కి దిలా ಹೌದಾ ಈಗ ಆ ಮಂಗೆಯ దాదా ನೇ ಫೆಬ್ರವರಿ 30 ఐకేత 39కి దిలా వన్ని ದೇ మండగడి ಅಣ್ಣ ನಿಖಿಲ್ ನಿಖಿಲ್ ಬಾತಿರ ನಾನು ಯಾಂದೆ ಅದೇ. ಮೂಲಿ ಯಾನೆ ಆಂಕರಿ ಅಲ್ಲಯ್ಯ ಸಂಕು ಎಂಕಿ ಎಕಡೆ ಗೊತ್ತಾತನ ಮೇ ಬಾರಿ ಆಂಕರ್ ಉಂಡ್ಯಾ ಏ ಆಂಕರ್ ಹತ್ತಿ ಓಕೆ ಎನ್ನ ಎಂಸಿ ಎನ್ನೋಟಿ ಇರೋದದಿ ఎన్ఎంఎల్ ನಿಖಿಲ ಕೇಳದಿದ್ದ ಓಕೆ ಮ್ಯಾಟ್ರ್ ಬರ್ಕ ಸಂಘ ಬಣ್ಣ ಪುರಂದರಣ್ಣ ದಾದ ಬಣ್ಣಗ ಇರ್ನ ಆತ್ಮೀಯ ಕೇಳಿ ಮುಲ್ಪೈನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಸೊ ಇರಿಗೆ ಎಂಚ ಒಂದುಂಡು ಎಂಕ್ ನಮ್ಮೊಟ್ಟಿಗೆ ಇರ್ನ ಆತ್ಮೀಯ ಕೇಳಿದೆ ಕುಲ್ದೇರು ಅಂದೆ. ಸೊ ಇರಿಗೆ ಎಂಚ ಒಂದುಂಡು ಎಂಕ ವೆಚ್ಚಪಡಿ ಎಂಕ್ ನಾಗ ಆತ ಮಲ್ಲ ಕುರ್ಸು ಕೊಡ್ತಾರೆ ಎಂಕ್ ಕೊಂಚ ಮನೆ ಕೊಡ್ತುವಾರ ಮಾರೆ ಈಗ ನಾನು ಉಂತೋದೆ ಮಾತಾಡೋಡ ಅಣ್ಣ ಒಂದು ಕಾರ್ಯಕ್ರಮ ಮಾಡ ಆರು ಕುಳ್ಳೇರ ನಮ್ಮ ಉಂತೋಂಡ್ರೇನೆ ನಾವು ಉಂತೇರಣ ಹಾ ಉಂತೋಂದ್ರೆ ಓಕೆ ಮ್ಯಾಟ್ರ್ ಬರ್ಕ ಸೊ ದಾದ ಬಣ್ಣಗ ಇತ್ತೆ ಪ್ರತಿ ವರಿಲ ನಮ್ಮ ಯಶಸ್ವಿ ಅವಡ ನಮ್ಮ ಆಣುಲು ಅಕಲ ದುಂಬು ಪೋಡು ಅಕಲ ಸಾಧನದ ಪಿರೋಡ್ ಒಂಜಿ ಪೊಣ್ಣು ಉಪ್ಪುಂಡೆ ಪ್ರತಿ ಒಂಜಿ ಯಶಸ್ವಿ ಪುರುಷನ ಪಿರೋಡ್ ಒಂಜಿ ಪೊಣ್ಣುಂಡು ಅಂಚನೆ ಇನಿ ನಮ್ಮ ಸಂಘಪೊನ್ನನ ಪಿರೋಡ್ಲ ಒಂಜಿ ಪೊಣ್ಣುಂಡು ಓಡಿ ದಾದಿ ఓండు తోజి ಏ ಯಾನಿರ ಬೊಡೆದಿನ ಬನ್ನಿ అవు పొన్న ಬೊಗ కొంజు ದೇ ಇತ್ತೆ ಬಂದುಲೆ ನಮ್ಮೊಟ್ಟಿಗೆ ಸಂಘಪೊನ್ನನ ಬೊಡೆದಿ ಬರೊಂದುಲ್ಲೆ ಸೊ ಪ್ಲೀಸ್ ವೆಲ್ಕಮ್ ಅರ್ನ ಪುದರ್ ಅಂಬುಜ ಅಂಬುಜ ಬಂದ್ಮೇಲೆ ಬಾರಿ ಪೊರ್ಲುದ ಪೊಂಜೋ ಇಡೆ ಬರೊಂದುಲ್ಲೆರ್ ಇನಿ ವೀಕೆಂಡ್ ವಿತ್ ವಾಮನಗ್ ಅಂಬುಜ ఇందమే అరే పొర్లు ఉంది ఏరువన్నీ నిగులు ಒಂಜಿ ಪ್ರೋಗ್ರಾಮ್ ಎಡ್ಡಾಡು ಬಂಡ ಒಂಜಿ ಕಕ್ಕೆಲ್ಲ ಪೊರ್ಲು ಬಂದ್ ಬರದ ದೇ ಅಂಚತ್ತಿ ಅರೆ ಬನ್ನಿ ಬಂದುಲೆ ಆರ ಒಂಜಿ ಮಸ್ತ್ ಪೊರ್ಲುದ ಬನ್ನಿ ಅರ್ಧ ಬನ್ನಗ ಅರ್ನ ಅಂದನು ಒಗಲ ನಂಗೆ ಸಾಧ್ಯ ಇಜ್ಜಿದೆ ಬನ್ನಗ ಆರ್ ಚಂದ್ರನ ಕೈತಡೆ ಪೋಯರ್ನ ಅರ್ನ ಚಂದ್ರಲ ಕತ್ತಲೆ ಅದು ಪೋಯಿ నేను కట్టమల్పొచ్చి ಒಂಜಿ ನಿಮಿಷ ನಮ್ಮ ಅಲ್ಲಿ ಚಂದ್ರನ ಕೈ ತೆರೆಯపోయిನಿ ಡೌಟ್ ಉಂಡು ಸಂಕು ಚಂದ್ರ ಏರ್ ಬಾ ಚಂದ್ರ ಬಾರ್ಬೆಂಡರ್ ಓ ದೇವರ ಮಗ ಬಾರ್ಬಂಡ್ ಚಂದ್ರಿ ಏಯ್ ಬಾರ್ಬೆಂಟ ಅತ್ತಿ ಓಕೆ ಚಂದ್ರೆ ಬಂಡ ಇಂದು ಸೂರ್ಯ ಚಂದ್ರೆ ಓ ಇತ್ತೆ ಸೂರ್ಯಲಲ್ಲೇನಾ ಆ ಏರ್ ಗೊತ್ತಾ ಸಂಕು ನಮ್ಮ ಫೈಟರ್ ಸೂರಿ ಮುರಳಿ ಏ ಪೇಂಟ ಸೂರ್ಯ ಅತ್ತಿ ಮಗ ಇಂದು ಬೆಳಕು ಬೆಳಕು ಕೊಡ್ಪಿನ ಸೂರ್ಯ ಓಕೆ ಮಲ್ಲಜಿ ಹೆಂಗ್ ಗೊತ್ತಾ ಏರ್ಮೆ ಎಲೆಕ್ಟ್ರಿಷಿಯನ್ ಸೂರಿ ಸೂರ್ಯ ಎಲೆಕ್ಟ್ರಿಷಿಯನ್ ಸೂರ್ಯ ತೀರಿ ಓ ದೇವರ ಬರೋತ್ತ ಆಯ್ ತೀರಿನ ದಾದಾ ಏನ್ ಕೊಂಚ ಮುನ್ನದು ಬಾಕಿ ಇತ್ತು ಏಯ್ ಬಗೆಹರಿಯ 500 ರೂಪಾಯಿ ಮನಿ ಬಂದು ಉಂತುಲೆ ಅಣ್ಣ ಅವ್ ಯಾಕಡೆ ಮಾಡೋತ್ತ ಅಣ್ಣ ಈ ಟೆನ್ಷನ್ ಆಗ್ಬೋದು ಸೊ ಬಂದಲೆ ಇತ್ತೆ ನಮ್ಮೊಟ್ಟಿಗೆ ಅಂಬುಜ ಬರೋದು ಲೆಟ್ಸ್ ಪ್ಲೀಸ್ ವೆಲ್ಕಮ್ ಅಂಬುಜ ಆನ್ ವೀಕೆಂಡ್ ವಿತ್ ವಾಮನಾಗ್ ಏ ವೀಕೆಂಡ್ ವಿತ್ ವಾಮನ ಕತ್ತಿ ಮಗ ಎಂಕ್ ಏಯ್ ನಮ್ಮ ಡಿಸ್ಟರ್ಬ್ ಮಾಡ್ಬೋದು ಕಾರ್ಯಕ್ರಮ ಕಟ್ಟೋಮ್ಲೆ ಮಿಸ್ಟೇಕ್ ಇತ್ತನ ಸೊ ವೀಕೆಂಡ್ ವಿತ್ ವಾಮನಾಗ್ ಪ್ಲೀಸ್ ವೆಲ್ಕಮ್ ಅಂಬುಜ ಹೇ ಲಾಸ್ಟ್ ಟೈಮ್ ನಾನು ಒಲ್ಲ ತೂತಿ ಅವಲಿ ಹಾ ಸರಿ ನಿಮ್ಮ ಒಂದು ಗೊತ್ತಾಂಡು ಒಂದು ಉಲೇಲೆಪ್ಪನ ಒಲ್ಲತೆ ಅತ್ತು ಮರಣದವಳು ನೇ ನಾನು ಆಂಕರಿ ವೀಕೆಂಡ್ ವಿತ್ ವಾಮನೆ ಸಾರಿ ಓಕೆ ಅಂಬುಜ ಪುರು ಹಾಯ್ ಅಂಬು ಹಾಯ್ ಏ ಬುರ್ರೋ ಅಲ್ಲ ಕ್ಯಾಪ್ಟನ್ ರಾಟಿ ಕೊರ್ರು ಅಂಬುಜ ಅಂಬುಜ ಅಕ್ಕ ಇರ ಅಲ್ಪತ್ ದಯಬಣ್ಣಗೆ ಇನಿ ಇರನ್ ಲೇಜಿನ ದಯಬಣ್ಣಗ ಸರ್ಪ್ರೈಸ್ ಉಂಡಿರಿ ದೇ ಮೂಲ್ತುಲೆ ये मेरे दादांड मेरे कार दादांडी अयो देवरे उन्हें तुम्हारे येरले इज्जरत्ता ನಿನ್ನ ಅಮ್ಮೆ ಪೋಚಿರತ್ತ ಕಾರ್ ಸಾಮಾನ್ಯ ತಂದೆ ಏ ಒಲ್ತು ಬೈತಾರ ಮಾರ ನಿಖಿಲ್ ಕಾರ್ ಸಮಂಡು ಆ ರಂಜತ್ತಿ ಆರಿನಿ ಹಾಟ್ ಸಿಟಿ ಕುಲ್ದಿನಿ ಹಾಟ್ ಸೀಟಾ ಅಯ್ಯೋ ದೇವರೇ ನಿನ್ನ ಕಡೆನ ಬೀಗಲ್ನ ಕರ್ಜಿನ ಅಂಬೆ ಲಕ್ಲೆ ಲಕ್ಲೆ
ಯಾನ್ ಎಂಚಿನ ಬೆಚ್ಚ ಕಾವಲ್ಡು ಕುಲ್ದಿನ ವಾಟ್ ಸೀಟ್ ಬಂಡ ಸಾಧನದ ಸೀಟ್ ಇಟ್ಟು ಕುಲ್ತೀನಿ ಸಾಧಕೇರಿ ಅಂಚನೆ ಅಂದಿ ಒಂದ್ ಸೆಲ್ಫಿ ತಿಪ್ಪಗೆ ಏ ಬರ್ತೈತಿ ಹೆಂಗ್ ನಡೆ ಜನ ಬರ್ತೈತಿ ಎಲ್ಲ ಹೊರಡೆ ಉಪ್ಪಡಿ ಇರ್ನ ಅಂದೆ ಚೈನು ಪಿದೇ ಪಡ್ಲೆ ಕೆಮ್ಮರಗು ತೋಜ್ಜಿ ಅಂಚ ಚಡ್ಡಿಲ ದೆತ್ತು ಮಂಡೆ ಬರಡ ಮಲ್ಲಜ್ಜಿ ದೇ ನಿಖಿಲ ದಾದನ್ನ ಮಣಿ ಬಂದು ಒಂತುವರ ಒಂದು ಕಾರ್ಯಕ್ರಮ ಟಿವಿ ಬರ್ಪುಂಡು ಅವನ ಕಟ್ ಮಾಡ್ಲಿ ಎಂಚಿನೇ ಕಟ್ಟುವಂಬ್ಲೆ ಗಡಿ ಗಡಿ ಓಕೆ ಅವತ್ತು ಒಂದು ಸಂಗಪನ್ನ ವಿಷಯ ಉಂಡು ಇತ್ತ ಇರ್ನ ಬುಡದಿಗೆ ಅಂಬುಜ ಬಂದು ದಾಯ ಪುದಾರ್ ಬತ್ತಂಡಿ ಅವ್ ದಾಯ ದಿಯರ್ ಅಂಚ ಐನಿ ಬಂಡ ನಂಬುಜ ಅಲ್ಲ ಪುದಾರ್ ಲೀಲ ಅಂತ ಗೊತ್ತಾನ ಯಾನ್ ಜಾಸ್ತಿ ಸಿಮೆಂಟ್ ಕಲಪುಂಡು ಅಂಬುಜ ಸಿಮೆಂಟ್ ಅರೆ ಕಲತಿನ್ ಮಲ್ಲ ಪುದಾರ್ಲ ಐನೆ ಕಲತಿದ್ದಿ ಅಂಚ ಬೊಕೆನ ಮಗಲ್ನ ಪುದಾರ್ ACC ಮಗನ ಮಗೆ ಬಿರ್ಲಿ ಅಮ್ಮೆ ಮಾರ್ಲಿ ಏಯ್ ಓಕೆ ಕಾರ್ಯಕ್ರಮ ಬರ್ಕ ಒಂದು ಈರ್ ಸತ್ಯ ಬನ್ನಿ ಇರ್ದಾದ ಸಷ್ಟಿದ ಆಟೋ ಬೈದಿನ ದಾದಾ ಇರ್ ವಾನಮ್ನೆ ಕುಲ್ತೀನಿ ಅವನ ಕಟ್ ಮಾಡ್ಬಿಳೆ ಕಟ್ ಬಂದ್ರೆ ಕಾರ್ ಬರ್ಚೇರಿಗೆ ಓಕೆ ಸಂಗಮನ್ನ ಅಮ್ಮಜಕ್ಕ ಮಸ್ತ್ ಖುಷಿಯಾನಿ ಕಾರ್ಯಕ್ರಮ ಬರ್ತದೆ ತದ ಮನ್ನಕ ಎಂಗ್ಲೆ ಕಾರ್ಯಕ್ರಮ ಗಣ್ಯರು ಬರ್ಪಿರ್ ಮಸ್ತ್ ಸಾಧನೆ ಮಂದಿನಕ್ಲೆ ಎತ್ತೊಂದಿಲ್ಲ ಅಂಚದ ಇನಿ ಎಂಗ್ಲೊಟ್ಟಿಗೆ ಮೇರೆ ಸಂಗಬನ್ನೇಲೇರಿ ಮಸ್ತ್ ಖುಷಿ ಒಂದುಂಡು ಸಂಗಮನ್ನ ಇರು ಬತ್ತಿನಕ್ಕೆ ಮಸ್ತ್ ಎಂಗ್ಲ ಕಡೆ ಹಿಡಿದು ಥ್ಯಾಂಕ್ಸ್ ಮಾಡೋದಿಲ್ಲ ಸೊ ಇರಗೆ ಎಂಗ್ಲ ಕಡೆ ಹಿಡಿದು ಗಿಫ್ಟ್ ವೋಚರ್ಸ್ ಬರ್ಪುಂಡು ಸೊ ಎಲ್ಲ ಕಾಂಡೆ ಇರ್ನ ಇಲ್ಲಗೆ ರಫಿಕ್ ಪ್ರೆಸೆಂಟ್ ದಾಖಲ ಸುದೇಮೀನ್ ಬರೋದುಂಡು ಸುಧಮೇನತ ಮಡೆಂಜಿ ಬರ್ಚಿ ಹೇಗೆ ಅವನ ಮಗ ಕಾಪುಜಿ ಅವಿ ಅಂಕಲ್ ಅಪ್ಪಜಿ ಅವಿರ ಮಗೇನಾ ಅಯ್ಯನ ಮಗೆ ಮಗ ನಾಯ್ದ ಮಗೆ ಸಾಕು ದಾದೆ ಬಗ್ಗೆ ಎಂಚಿನ ಬೆದಂ ಬಾತರ್ನು ಓಕೆ ಸಂಗಮನ ಮಸ್ತ್ ಖುಷಿ ಅಂದ್ರೆ ದದಮನ ಕಡೆ ಕಾದು ಇರಿಗೋಸ್ಕರ ಜನಕ್ಲೆ ಮಸ್ತ್ ಕಾತೊಂದುಲ್ಲೆ ಸೊ ಇರಿ ರಡ್ಡು ಪಾತೆರ ಜನಕ್ಲೆಗೆ ಎಡ್ಡದ ಪಾತೆರ ರಡ್ಡು ಪನ್ನೆ ಓಕೆ ಸರಿ ಕುಲ್ಲಕ್ಕಿ ಲಕ್ಕಿ ನಡಪ್ಲೆ ಲಕ್ಕಿಯ ಪೋಲೆ ಬೆನ್ಲಿ ವಾವ್ ಸೂಪರ್ ಆತಕಿ ಬೆಂದದು ಹೊರಟದಿಲ್ಲಿ ಓಕೆ ಸೊ ವೆಲ್ ನಮ್ಮ ರಾಜಶ್ರೀ ಕುಡ್ಲ ಸೊ ಮಕ್ಕಳ ರೀ ಆಡಿಷನ್ ದ ಪರ್ಫಾರ್ಮೆನ್ಸ್ ತೂಲ್ ಬತ್ತ ಓಕೆ ಶಶಿ ಸರ್ ಮಸ್ತ್ ಖುಷಿ ಆಣೆಗ್ ಓಕೆ ಆರ್ಟಿಸ್ಟ್ ನಕ್ಲು ಒಂಜಿ ಎಡ್ಡೆ ಮ್ಯಾನರಿಸಮ್ ಉಂಡು ಓಕೆ ಬೊಕ ಒಂಜಿ ಸುಲಲಿತವಾದ ನಕ್ಲು ಪ್ರೆಸೆಂಟೇಷನ್ ಕೊಡ್ತಾರೆ ಒಂಜಿ ಎಲ್ಲಿ ಒಂಜಿ ಸಬ್ಜೆಕ್ಟ್ ಬತ್ತುಂಡು ಅವನ ಎಂಚ ಪ್ರಸ್ತುತ ಮಂತಿನ ರೀತಿ ಉಂಡು ಶೈಲಿ ಮಸ್ತ್ ಖುಷಿ ಆಂಡ್ ಕಾಮಿಡಿಗೆ ಬೋರ್ಡ್ ಆಫ್ ನಂಚಿನ ಮಸ್ತ್ ಅಕಲ್ಡ ಉಲ್ಲಾಯ್ಡ ಪ್ರತಿಭೆ ಉಂಡು ನನ್ನ ಪ್ರೀಮಿಯರ್ ರೌಂಡ್ ಎಂಚದ ಪೆರ್ತುಕ್ಕ ದಾಪಣ್ಣಗೆ ಪ್ರೀಮಿಯರ್ ರೌಂಡ್ ಒಂದು ಸೆಲೆಕ್ಟ್ ಆವಡ್ ಬಂದು ನನ್ನೊಂಜಿ ಆಶೆ ಓ ಸೂಪರ್ ಈ ಸತಿ ಬೊಂಡ ಐಸ್ ಕ್ರೀಮ್ ಐತೊಟ್ಟಿಗೆ ದಾದಾಂಡ ಬೇತಲ ಕೊರಡ ಆಪುಂಡು ಬಣ್ಣ ಆತ್ ಕಾನ್ಫಿಡೆನ್ಸ್ ಉಡಿಲ್ಲ ಓಕೆ ದಟ್ ವಾಸ್ ಶಶಿ ಸರ್ ಬಾರಿ ಶೋಕಡೆ ಪಂಡೇರ್ ಸೊ ವೆಲ್ ರಾಮ್ ಸರ್ ಇರ್ದಾದ ಬಂದ ಲಾಸ್ಟ್ ಎಪಿಸೋಡ್ ಬಹುಶಃ ಒಂಜಿ ಡಾಕ್ಟರ್ನ ಆಪರೇಷನ್ ಮನ್ಪುನ ಎಕ್ಸಾಕ್ಟ್ಲಿ ಸರ್ ಅವೇ ಮಲ್ ಆ ಟೈಪ್ ಮಂತಿತ್ತಿರಕ್ಲು ಅಲ್ಪಲ ನಮ್ಮ ಆಕ್ಲಿ ಸೆಲೆಕ್ಟ್ ಮಂತಿನಿ ಅಕಲ್ನ ಟ್ಯಾಲೆಂಟ್ ಆರ್ಟಿಸ್ಟ್ ನಕುಲ್ಲ ಎಡ್ಡೆ ಮನ್ಪುನಂಚಿನ ಅವಕಾಶಲು ಉಲ್ಲ ಆಕ್ಲಿಗೆ ಬಹುಶಃ ನಮ್ಮ ಏಪ ಆಕ್ಲಿ ಕುಡಂಜಿ ಅವಕಾಶ ಕೊರೆಯುತ್ತಲೆ ಅಪಗ ನಲ್ಲ ಎಡ್ಡೆ ಮಲ್ಪೋಡು ಪನ್ಪಿನ ಉಮೇದ್ ಅಕ್ಲತೆ ಎಡ್ಡೆ ಬೆಂತೇರು ತೋಜಲಿ ಎಡ್ಡೆಂಡು ಸ್ಕ್ರಿಪ್ಟ್ಲ ಎಡ್ಡೆಂಡು ಬೊಕ ಐತೆ ಪಂಚೆಂಜಿ ಕೊರೋಡು ಬಕ ಆ ಮ್ಯಾನರಿಸಮ್ ಎಂಚಿನ ಉಂಡು ಆ ಒಂಜಿ ಕಲಾವಿದನ ಅರ್ನ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದೇರು ಆರ್ಟಿಸ್ಟ್ ನಕ್ಲ ಕೆಪಾಸಿಟಿ ಎಂಚೋಂಡು ಸರ್ ಎಡ್ಡೆಂಡು ಮಾತ ಆರ್ಟಿಸ್ಟ್ ನಕ್ಲ ಕೆಪಾಸಿಟಿ ಇಲ್ಲ ಎಡ್ಡೆಂಡು ಒಂಜಿ ರಡ್ಡು ಜನ ನಲ್ಲ ಅಂತೆ ಡೆವಲಪ್ ಆವಡು ಬಹುಶಃ ಇಂಚನೆ ಅವಕಾಶ ತನ್ನ ವೇದಿಕೆ ತಿಕ್ಕೊಂದು ಪೋಂದಾಂಡ ಎಡ್ಡೆ ಟೀಮ್ ಅದು ಬರ್ಪುನಂಚಿನ ಅವಕಾಶ ಉಂಡ ಓಕೆ ಎಡ್ಡೆ ಒಂಜಿ ಜಿದ್ದದ ಟೀಮ್ ಅಂಚ ಅದು ರಿ ಆಡಿಷನ್ ಬಾರಿ ಒಂಜಿ ಬರೋಡೆ ಸತಿ ಎಂಚ ನನೊಂಜಿ ಟೀಮ್ ಉಂಡು ಸರ್ ಒಂದು ಸ್ಪೆಷಲ್ ದಾದನ್ ಬನ್ನಾಗ ಬಹದ್ದೂರ್ ಕುಸಾಲ್ ಅಂತ ಬಂದ ಒಂಜಿ ಟೀಮ್ ಡೀಟೇಲ್ಸ್ ಹೆಚ್ಚು ಅದಿಜ್ಜಾಕಲ್ಲ ಬಟ್ ದೇ ವಾಂಟೆಡ್ ಟು ಟ್ರೈ ಇನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೊ ಅದಕ್ಕೋಸ್ಕರ ನಮ್ಮ ತೂದ್ ಬರ್ಕದ ಬೊಕ್ಕ ಐತ ಬಗ್ಗೆ ಪಾತ್ರ ಸೊ ವೆಲ್ ಒಂಜಿ ಟೀಮ್ ದ ಪುದರ್ ಬಹದ್ದೂರ್ ಕುಸಾಲ್ ಸೊ ಮುಕುಲ್ ಆಡಿಷನ್ ಕೊರೊಂದುಲ್ಲೆ ಲೆಟ್ಸ್ ಸಿ ಸರಿ ದಾದಿ ಆತಿ ಆಫೀಸ್ ಇಂದು ಎತ್ತೆ ಆತಿ ಆಫೀಸ್ ಇಂದು ಎತ್ತೆ ಅಂದೆ ಈರೇ ದನಿಯಾ ಅಣ್ಣ ಈ ಹಿಂದಕ್ಕೆ ದನಿ ಬಂದದ ಅಲಜ್ಜರ್ ಇದು ಸರ್ಕಾರಿ ಸತ್ತದೋಲ ಮಾರ್ಕೆಟ್ ಬರ್ತೇನೆ ಅಂದು ಸರ್ಕಾರಿ ಬಂಡ ದಾದ ಗೊತ್ತುಂಡೆ ಈ ಗೌರ್ಮೆಂಟ್ ಪನ್ಪಿನ ಈ ಗೌರ್ಮೆಂಟ್ ಹಾಸ್ಪಿಟಲ್ ಅವು ಗೊತ್ತು ಗೌರ್ಮೆಂಟ್ ಶಾಲೆ ಪೂರಕ್ಕೆ ಜನ ಗೌರ್ಮೆಂಟ್ ಅತ್ತೆ ಅಂದಣ್ಣ ಇರೇಗ ದಾದ ಅವಡು ಒಂದು ಲೈಸೆನ್ಸ್ ಪೂರ ಕೋರ್ಪಣೆ ಜಾಗ ಇಂದು ಐತೆ ಲೈಸೆನ್ಸ್ ಕೋರ್ಪಣೆ ಜಾಗ ಒಂದು ಐತೆ ಅಂದಣ್ಣ ಒಂದು ಮಿನಿಟ್ ಹಲೋ ವಸಂತನ ಮಾರ ಯಾನ್ಯಾ ಮೂಸಾಕ ಇಂದು ನಿಕ್ಕ ಲೈಸೆನ್ಸ್ ಉಂಟಾ ಇದು ನಿಕ್ಕ ಲೈಸೆನ್ಸ್ ಇಜ್ಜಾ ಏನಾಡ್ದು ಆಗ್ಲೇಜಿ
ಸೀತಾರಾಮ ಅದು ಎಂಚಿನ ಮಾರ ನರಮನೆ ಆಗಿ ಲೈಸೆನ್ಸ್ ಬಚ್ಚ ಎಂಕಲ ಲೈಸೆನ್ಸ್ ಇದೆಯಾ ಏನ್ ಆಟಿ ಆಫೀಸಲ್ಲಿ ಲೈಸೆನ್ಸ್ ಕಣಕಲ್ಲ ಮಂಡ್ಯ ವಿಚಾರ ಬಚ್ಚಾವ ತಗೋಣ ಅಣ್ಣ ಅಣ್ಣ ದಾದಣ್ಣ ನಾಳೆ ಲೈಸೆನ್ಸ್ ಕೊಡ್ತೀನಿ ದಾದೆ ಎಂಕಲ ಲೈಸೆನ್ಸ್ ಇತ್ತು ನಾ ಲೈಸೆನ್ಸ್ ಕೊಡ್ತೀನಿ ದಾದೆ ಎಂದು ಗೂಡ್ದಂಗಾಡಿ ಅದಲ್ಲ ಬೀಡ ಮಾರಂದುಲ್ಲ ನಾನು ಪೂಜ ಇದು ದಾದ ಪಾತೇರು ವಾರಿ ಒಂದಣ್ಣ ಕೊಡ್ಲ ಮರ ಒಂದು ಎಂಕ ಬಾರಿ ಅಗತ್ತಂಡು ಎನ್ನ ಗಾಡಿ ನುಂಡತ್ತೆ ಮೀಂದ ಗಾಡಿನ ಪೊಲೀಸ್ ತಗೊಳ್ಳಿ ಪತ್ತದು ಆರ್ಟಿ ಆಫೀಸ್ ಹೋಲಿ ಲೈಸೆನ್ಸ್ ಕೊಟ್ಟು ಇತ್ತ ಇರ್ನ ಮಿಂದ ಗಾಡಿನ ಪೊಲೀಸ್ ಪತ್ತೇರು ಬಂದು ಪೂಲ್ ಹಂಚಪುರ ಲೈಸೆನ್ಸ್ ಕೊರ್ರೆ ಆಪುಂಡೆ ಕೊಡ್ಲಣ್ಣ ಕುಲುಕಾಡ ಪುಣ್ಯತ್ತೆ ಕೊಡ್ಪೇರು ಬಂದದ್ದು ಕೊಡ್ಲಣ್ಣ ಅಣ್ಣ ಐಕೆ ಕೆಲವು ಪ್ರೊಸೀಜರ್ ಪೂರ ಬೋಡ ಆಪುಂಡು ಪ್ರೊಸೀಜರ್ ಆಯ್ತು ಮಸ್ತ್ ಕಾಸಾಪುಣ ನೇ ಪ್ರೊಸೀಜರ್ ಪಂಡ ಕಾಸ್ದಾಲ ಇಜ್ಜಿ ಐಕೆ ಕೆಲವು ಪರೀಕ್ಷೆಲ್ ಪುರಲ್ಲ ಪರೀಕ್ಷೆ ಪರೀಕ್ಷೆ ಬಂದೇನ ಗೋಡಿ ಅಟ್ಟ వచ్చి ಪರೀಕ್ಷೆ ಪಾಸ್ ಆತನ ಏನ ಡಾಕ್ಟರ್ ಆತೇನ ಅಣ್ಣ ಈರ್ ಮಿನಿ ಡಾಕ್ಟರ್ ಆತನ ಏತ್ ಜೀವ ಹೋತೋ ಏರೇ ಗೊತ್ತು ಬೊಕ್ಕ ದಾತ ಪಂಡದಂಡ ಕೆಲವು ಈರ್ನ ರೇಷನ್ ಕಾರ್ಡ್ ಐಡಿ ಕಾರ್ಡ್ ಆಧಾರ್ ಕಾರ್ಡ್ ಅಂಚ ಪೂರ ಡೇಟ್ ಆಫ್ ಬರ್ತ್ ಪೂರ ಕೆಲವು ಬೋಡ ಕೆಲವು ಕೊತ್ತೋ ಬೈದೆ ಮಾರ್ರೆ ಪೂರ ಕೊಡೋ ಲೆವೆಲ್ ರೀ ಪೂರ ಗೊತ್ತೋ ಬೈದೇನೆ 5 kg ಅಕ್ಕಿ 2 ಕಿಲೋ ಸಕ್ಕರೆ ಕಾಲ್ ಚಾತವಡಿ ಅವು ಹಾಲು ತತ್ತು ದೀತೀನಿ ದಾದ್ಯ ಅನ್ನ ಇಂದು ಹಾಲು ತತ್ತದು ಆಯ್ತು ಹೊಟ್ಟೆ ದೀತೀನಿ ಅప్పుడు ಸರಿ ನಗುಲೆಗೆ ಇಂದು ತೊಂದರೆ ಇತ್ತು ನುಗುಲ ಸರಿ ಉಂಟು ಸಮಣ್ಣತ್ತೆ ನನ್ನ ಕೊರಲೆ ತಲೆ ಇತ್ತ ದಾದ ಗೊತ್ತಿಲ್ಲ ಈ ಅಂಚಿನ ಕೊರ್ರೆ ಪುಜ್ಜಿ ಏನ್ ಕೆಲವು ಪ್ರಶ್ನೆ ಪೂಜಿ ಅವ ಪುಜ್ಜಿ ಏನ್ ಕೆಲವು ಪ್ರಶ್ನೆ ಅಲ್ಗೇನು ಆ ಪ್ರಶ್ನೆಗೆ ಈ ಉತ್ತರ ಕೊರಿಯರ್ ನಾಂಡ ಇದಕ್ಕೆ ದಾದ ತೂಕ ಲೈಸೆನ್ಸ್ ಹೌದಾ ದಾದ ಗೊತ್ತಿಲ್ಲ ಇದು ಏನು ಇಲ್ಲೇ ಪ್ರಶ್ನೆಗೆ ಏನು ಇರ ಎಲ್ಲಿ ಮಲ್ಲ ಮಲ್ಲ ದಾಳಕ್ಕೇನು ಜಿ ದಾಯ ಬಂಡ ಇದು ದುಂಬೆ ಬಂತಾರೆ ನಾನು ಶಾಲೆಗೆ ಪೋತೀನಿ ಇಜ್ಜಿ ದಾದನ ಈ ಜನ ತೂನ ಒಂಜಿ ಪಾಪ ತೋಜುಂಡು ಅಂಚ ದಾದ ಗೊತ್ತುಂಡೆ ನೂತಾಜ್ ಪಸ್ ಸ್ಪೀಡ್ ಗುರುಪುರ ಕೈಕಂಬ ಪೋಂದುಲ್ಲ ನೂತಾಜ್ ಪುಡ್ ಗುರುಪುರ ಕೈಕಂಬ ಪೋಂದುಲ್ಲ ವಾಮಂಜೂರ್ ದಲ್ಪ ಒಂಜಿ ಸೈಡ್ ಗುರಿ ಗುರಿಗೆ ತಿಕ್ಕೊಂಡಿರಿ ಏರೈತೆ ಬೋತಾರ ಯಾನಪ್ಪ ಪೋಂದ ಮಸ್ತ್ ಟೈಮ್ ಅಂಡು ಒಕ್ಕ ಎಂಚಿನಿ ದಿನೋಲ ಯಾನ್ ಬೋಪನ ಸಾಧ್ಯವು ಅವು ರೋಡ್ ಒಂಜಿ ಸೈಡ್ ಗುರಿ ಆಗ್ತದೆ ರಡ್ಡು ಸೈಡ್ ಮಲ್ಲ ಮಲ್ಲ ಗುರಿ ಮಲ್ಲ ಹತ್ತಿ ರಡ್ಡು ಸೈಡ್ ಗುರಿ ಪಾಡು ಇತ್ತ ಇರು ನೂತಾಜ್ ಪಸ್ ಸ್ಪೀಡ್ ನೂತಾಜ್ ಅಣ್ಣ ಸ್ಪೀಡ್ ಅಂತ ಕಮ್ಮಿ ಅಲ್ಪೋಣ ಇದಾಗಿತ್ತ ಲೈಸೆನ್ಸ್ ಬೋರ್ಡ್ ಬರ್ಚ ಬೋಡತೆ ಅಣ್ಣಲ ಸ್ಪೀಡ್ ಅಂತ ಕಮ್ಮಿ ಅಲ್ಪೋಣ ಅವ್ವ ಬುಜ್ಜಿ ಇತ್ತ ಯಾನಿಗೆ ಎನ್ನ ಪ್ರಶ್ನೆಗೆ ಈರು ಉತ್ತರ ಕೋರೋಡು ಈರಿಗೆ ಎನ್ನ ಪ್ರಶ್ನೆಗೆ ಯಾನ್ ಉತ್ತರ ಕೋರ ಬಕ ಯಾನ್ ಇಂಜಿನಿಯರ್ ಲೈಸೆನ್ಸ್ ಕೊಡ್ತು ನೂತಾಜ್ ಪಸ್ ಸ್ಪೀಡ್ ಈರು ಮುಲ್ತೊಡ್ದು ಗುರುಪುರ ಕೈ ಕಂಬಾಗ ಇಂಚ ಫೋನ್ ದುರ್ಬಾರು ಉದಾಹರಣೆ ಫೋನ್ ದೇವಪ್ಪನಾಗ ವಾಮಂಜೂರು ದಲ್ಪ ಒಂಜಿ ಗುರಿ ತಿಕ್ಕಂಡು ಒಂಜಿ ಗುರಿ ತತ್ತದ ರಡ್ನೇ ಗುರಿ ತಿಕ್ಕಂಡು ರಡ್ನೇ ಗುರಿ ತತ್ತದ ಮೂಜಿನೇ ಗುರಿ ತಿಕ್ಕನಾಗ ಬ್ರೇಕ್ ಬೋರ್ಡು ಅವು ಇರೇಚ ಗೊತ್ತಾಗಿ ಪಕ್ಕಂಚಿನೇ ಯಾಕಂದ್ರೆ ಪಣೊಂದಿಲ್ಲ ಪೀಡ್ ಅಂತ ಕಮ್ಮಲ್ ಪ್ಲೇ ಬಂದது ಇದು ಕೇಂದ್ರೆ ಪ್ರಾಣ ಕೊಂಡು ಎಣ್ಣತ್ತೆ ಇರ್ನದಂಡು ಓ ಅಣ್ಣ ಅವು ಕಲ್ಪನೆ ಅವೇ ತಂದು ಹೋಡಿ ಕಲ್ಪನೆ ಬಂಡ ಮಲ್ಲ ಗುರಿಯತ್ತೆ ಕಲ್ದಿನ ಕೆಂಪು ಕಲ್ಲು ಓ ಆ ಗುರಿ ಎತ್ತಣ್ಣ ಕಲ್ಪನೆ ಪಣ್ಣಂದಾಂಡ ಒಂಜಿ ಎಣ್ಣುಲೇ ಬನ್ನಿ ಇತ್ತ ಕಲ್ಪನೆ ಬಂಡ ಎಣ್ಣು ಎತ್ತೆ ಹೆಚ್ಚಿನ ಅಂಚನ ಎನ್ನ ಗಾಡಿ ಇರ್ನ ಗಾಡಿ ಒಂಜಿ ಅಂಬಾಸಿಡರ್ ಪಡಿ ಎನ್ನು ಎತ್ತ ಸ್ಕಾರ್ಪಿಯೋ ಪಡಿ ಸ್ಕಾರ್ಪಿಯೋ ಸ್ಕಾರ್ಪಿಯೋ ಅತ್ತವು ಸ್ಕಾರ್ಪಿಯೋ ಅವೇ ಪಡಿ ಓವ ಇರ್ನೊಟ್ಟಿಗೆ ಸೇರ್ದಿ ಆನ್ ದಾದಾ ಪೆಂದೆ ಹೆಂಗ್ ಗೊತ್ತಾಪುಜಿ ತತುಲೆ ಇರಿತ ನೂತಾಜಿ ಪಸ್ ಸ್ಪೀಡ್ ನೂತಾಜಿ ಪಡು ಇರ್ನ ಗಾಡಿಡು ಇರು ಮುಲ್ತುರ್ದು ಗುರುಪುರ ಕೈಕಂಬ ಪೋಂದು ಪಾರು ಪೋಂದು ಪುಣಗ ನೇ ವಾಮಂಜೂರ್ ದಲ್ಪ ಒಂಜಿ ಗುರಿ ತತ್ತಂಡೆ ರಡ್ಡು ಗುರಿ ತತ್ತಂಡೆ ಮೂಜಿನೇ ಗುರಿ ತಪುಣಗ ಇರ್ನ ಗಾಡಿದ ಬ್ರೇಕ್ ಬೋಂಡು ಅಪ್ಪಗ ಇರ್ದಾದ ಅಲ್ಪವಾರು ಮೆಲ್ಲ ಬ್ರೇಕ್ ತೊಟ್ಟುದು ಬಾರಿ ಕಂತುಂತಾವೆ ಅಣ್ಣ ಈ ಪೋಯಿನ ಬ್ರೇಕ್ನು ಎಂಚ ತೋರಿಪುನು ಅವು ಅಲಕ್ಕ ಹೋಗ್ತಾನಂತೆ ಒಕ್ಕದಾದೆ ಚೂರ್ಲ ಒರಿದಿ ಒರಿದಜ್ಜಿ ಇತ್ತ ನಾನು ಪೋಂದುಲ್ಲ ಅಲ್ಲೇ 130 ಸ್ಪೀಡ್ ಪೋಂದುಲ್ಲ ಗುರುಪುರ ಕೈಕಂಬ ಅಲ್ಪ 130 ಸ್ಕಾರ್ಪಿಯೋ ಅಲ್ಲೇ ಒಂಜಿ ಗುರಿ ತತ್ತಂಡೆ ರಡ್ನೇ ಗುರಿ ತತ್ತಂಡೆ ಮೂಜನೇ ಬಿಡ್ತಾರೆ ಫೋನಾಗ ಎನ್ನಗಾರದ ಬ್ರೇಕ್ ಪೋಂಡು ಅಪ್ಪಗ ಈರಾಣದಾಗ ಲೈಸೆನ್ಸ್ ಎಂಕ
ಅತಿರೇಗ ಯಾನೆ ಬರೋಡತ್ತೆ ಲೈಸೆನ್ಸ್ ಕೇತೆ ಯಾನೆ ಬರೋಡು ಅಂದ್ರೆ ಬಣ್ಪ ತುಲೆ ಯಾನು ನೂತಜ್ ಬಿಡ್ ಬಂದಿಲ್ಲ ಬಂದಿಲ್ಲ ಸ್ಕಾರ್ಪಿಯೋ ಅಲೆ ಬಿಟ್ಟು ಬಂದುಂಡು ಅಲೆ போடு ಕೈ ಕಮ್ಮಡಪ್ಪ ಫೋನದ போடு ಒಂಜಿ ಗುರಿ ತತ್ತಂಡು தத்துண்டு ರಡ್ನೆ ಗುರಿ ತತ್ತಂಡು தத்துண்டு ಮುಜಿನೇ ಗುರ್ತಡೆ ಫೋನಗ போனக ಎನ್ನಗಾರದ ಬ್ರೇಕ್ ಫೋನ್ போண்டு పోయిన బ్రేక్ బత్తుండు ಅವು ಏಂಚೆ ಪೋಯಿನ ಬ್ರೇಕ್ ಬರ್ಪಿನಿ ಇತ ಬ್ರೇಕ್ ಫೋನ್ ಒಂದು ಎನ್ನು ನತ್ತೆ ಅಂದು ಬತ್ತನ ನನ್ನಲೆ ಓಕೆ ಸೊ ಬಹದ್ದೂರ್ ಕುಶಾಲ್ ಸೊ ಮಕ್ಕಳೊಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ತೂದ್ ಬತ್ತ ಎಂಕ್ಲೆಗ್ ಒಂಜಿ ದಾದ ಪಂಡ ಮೂರು 4 ಜನ ಒಪ್ಪುಡು ಅಡೆ ಜನ ಒಪ್ಪುನು ಅವು ನಮ್ಮ ಅದೈತೆ ಈ ನಾಲ್ ಟೀಮ್ ವಿಷ್ಣು ಕಲಾವಿದರನ್ನ ಎಂಕುಲು ಜಾಸ್ತಿ ಮಾರ್ಕ್ ಕೊಡ್ತಾ ಆಯ್ತು ಒಟ್ಟಿಗೆ ರಾಜಶ್ರೀ ಉಂಡದೆ ರಾಜಶ್ರೀ ಕುಡ್ಲಗ್ ಒಂಜಿ ಅವಕಾಶ ಕೊರ್ನ ದಾನೆ ರಡ್ಡು ಟೀಮ್ ಸೆಲೆಕ್ಟ್ ಮಾಡ್ತಾನೆ ದಾನೆ ಓಕೆ ಅತ್ ಇತ್ತೆ ಇದತ್ತ ಬಗ್ಗೆ ಪಾತಿರ್ಗ ಹೋಯ್ತು ಬಗ್ಗೆ ಈ ಟೀಮ್ ದ ಬಗ್ಗೆ ಈ ಟೀಮ್ ದ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತದೆ ಈ ಟೀಮ್ ದ ಬಗ್ಗೆ ಏನ್ ಪನ್ಪದ ಆಂಡ ಈ ಟೀಮ್ ನನ್ನ ದುಂಬಗ್ ರಡ್ಡೆ ಜನ ಬತ್ತೊಂದು ಮುಕ್ಕಲು ಎಂಚ ದುಂಬು ಒಪ್ಪಿರುವ ಒಂದು ಕ್ವಶನ್ ಅದು ಹೌದು ಆ ಒಂಜಿ ಸಮಸ್ಯೆ ಉಪನಿಡ್ದ ಹತ್ರ ಮಕ್ಕಳ ಆಯ್ಕೆ ಅಂತ ಬಂಗಾವು ಆಂಡ ಎಂಕ್ ಎಂಜ ಪನ್ನಗ ಭಾರಿ ಒಂಜಿ ಲೀಲಾಜಾಲವಾದ ಅಕ್ಲನ ಇಂಚಿನ ಸ್ಕ್ರಿಪ್ಟ್ ಉಂಡೆ ಅವು ಲೀಲಾಜಾಲ ಮತ್ತೊಂದು ಬೋತೀರಿ ನಮಗೆ ಇತ್ತೆ ನಮ್ಮ ತೂಪ ಕೆಲವು ತಂಡದಕ್ಲೆ ಅಕ್ಲನ ಸ್ಕ್ರಿಪ್ಟೇ ಬಾರಿ ಕನ್ಫ್ಯೂಷನ್ ಎಂಕ್ಲು ಈತಡ್ ತೊಂದ್ಬೇತ್ರಿ ಸ್ಕ್ರಿಪ್ಟೇ ಕನ್ಫ್ಯೂಷನ್ ಎಂಚಿನ ಪಾತೆರೋಡು ಅಂತ ಬಂದ ಕನ್ಫ್ಯೂಷನ್ ಮೂರು ರಡ್ಡೆ ಜನಲ ಆ ಕನ್ಫ್ಯೂಷನ್ ಇಚ್ಚಂದ ಪಾತೆರೋದು ಬೋತೀರಿ ಅಂದ್ ಒಂಜಿ ರೀತಿ ನಿರರ್ಗಳತ್ತೆ ನಿರರ್ಗಳತ್ತೆ ಬಕ್ಕ ಇಂಚಿನ ಒಂಜಿ ಆ ದುಂಬುದ ನಮ್ಮ ಕಂಡ ನಾಟಕದ ಒಂದು ಸ್ಟೈಲ್ ಉಂಡತೆ ಆ ಶೈಲಿಡ್ ಅಕ್ಲನ ಪರ್ಫಾರ್ಮೆನ್ಸ್ ಮತ್ತೊಂದು ಬೈದಿರಿ ಬಾರಿ ಎಡ್ಡಲ್ಲಿ ಇತ್ತಂದೆ ಅಪಗತ ಟೈಮ್ ಇಡ್ ಮಾತ ನಮ್ಮ ಒಂಜಿ CPL ಸೆಲೆಕ್ಟ್ ಮಲ್ಪರೆ ಐಜಿಂದ ಆಡಲ್ಲ ದಯಪಂಡ ಎಂಕುಲು ವಿಷ್ಣು ಕಲಾವಿದರ ಬಗ್ಗೆ ರಾಜಶ್ರೀದ ಬಗ್ಗೆ ನಮ್ಮ ಪಾತೆರೊಂದಿ ಫೋಕಸ್ ಉಂಡ ಈ ಟೀಮ್ಗೆ ನಮ್ಮ ಭವಿಷ್ಯಡ್ ಒಲಾಂಡ್ ಒಂಜಿ ಇಂದೆಟ್ ಅವಕಾಶ ಕೊರನ ಇಚ್ಚ ಕೊರಲಿ ಪಂಡ ಲೈವ್ ಪರ್ಫಾರ್ಮೆನ್ಸ್ ಟೀಮ್ ಸೆಲೆಕ್ಟ್ ಮಾಡ್ತಾರೆ ಸಾಧ್ಯ ರಡ್ಡು ಜನ ಪರ್ಫಾರ್ಮೆನ್ಸ್ ಮಲ್ಪರ ಟೀಮ್ ನಮ್ಮ ಅವಕಾಶ ಕೊರ್ರೆ ಆಪುಜಿ 4 ಜನ ಬೋಡೆ ಅಂಚಾದು ಮೂಲ ದಾದ ಅನ್ಪಕ ಪನ್ನಾಗ ಆಸ್ ಎ ಮುಕ್ಲಿನೊಂಜಿ ಗೆಸ್ಟ್ ಪಂಡದು ನಮ್ಮ ಅವಕಾಶ ಕೊರ್ರೆ ದುಂಬು ಓಲಾಂಡ್ ಓಕೆ ಒಂದು ಮಾಸ್ಟರ್ ಟೀಮ್ ಅಂತ ನಮ್ಮ ಒಂದು ನೆಟ್ಲಪ್ ಉಂಡು ಒಂದು ಗಣನೆ ದೆತೊಂದು ಅಕ್ಲೆ ಅಂಚನೆ ಒಂದು ಅವಕಾಶ ಕೊರೋಲಿ ಓಕೆ ಸೊ ಅಂಚನ ಫೈನಲಿ ಔಟ್ ಆಫ್ 4 ಟೀಮ್ಸ್ ವಿಷ್ಣು ಕಲಾವಿದರ್ ಬಕ ರಾಜಶ್ರೀ ಕುಡ್ಲ ಇನ್ ಅಕುಲ್ ಪ್ರೀಮಿಯರ್ ಗೊಬ್ಬೇರ್ ಕನ್ಫರ್ಮ್ ಶೋರ್ ಎಸ್ ವಿಷ್ಣು ಕಲಾವಿದರ್ ರಾಜಶ್ರೀ ರಡ್ಡು ಟೀಮ್ ನಾಲೆಟ್ ನಮ್ಮ ಆಯ್ಕೆ ಮನ್ಪೋಲಿ ತೋಜು ನಮಗೆ ರಡ್ಡು ಟೀಮ್ ಅವಶ್ಯಕತೆ ಉಂಡು ಐಟ್ ನಾಲೆಟ್ ರಡ್ಡು ಟೀಮ್ ರಾಜಶ್ರೀ ವಿಷ್ಣು ಕಲಾವಿದರ್ನ ಆಯ್ಕೆ ಮನ್ಪೋಲಿ ಓಕೆ ಸೂಪರ್ ಸೊ ಅಂಚನ ಕಂಗ್ರಾಚುಲೇಷನ್ಸ್ ಟು ವಿಷ್ಣು ಕಲಾವಿದರ್ ಐಡ್ದೋಕ ರಾಜಶ್ರೀ ಕುಡ್ಲ ಸೊ ರಡ್ಡು ಟೀಮ್ಲ ಪ್ರೀಮಿಯರ್ ಗೊಬ್ಬೊಂದುಲ್ಲೇರು ಸೊ ವೆಲ್ ತುಳುನಾಡ ಕುಸಲ್ ರಿ ಆಡಿಷನ್ ಕೊರಿಯರ್ ಬಟ್ ದೇ ವೇರ್ ಗುಡ್ ಸಮಾಧಾನ ಐತೆ ನಾಕ್ಲ ಪರ್ಫಾರ್ಮೆನ್ಸ್ ಬಟ್ ವಿಷ್ಣು ರಾಜಶ್ರೀ ಐನ್ ಹಾಕಿದ ಕೊನೆ ಇರ್ದಾಲ ಪೆರ್ಲ ಅಪ್ಪುಜಿ ಸೊ ದೇ ಒನ್ ದ ಹಾರ್ಟ್ಸ್ ಐದೊಕ್ಕ ಬಹದ್ದೂರ್ ಕುಶಾಲ್ ಜಡ್ಜಸ್ ನಾಕ್ಲ ಒಂಜಿ ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ನಮ್ಮ ಪ್ರೀಮಿಯರ್ ರೌಂಡ್ ಚೂಡು ಕೊರ್ಪೆ ಬಂದೊಂದು ಎಶ್ಯೂರೆನ್ಸ್ ಕೊಡ್ತೇವೆ ಸೊ ಲೆಟ್ಸ್ ಸಿ ಅಬೌಟ್ ದ್ಯಾಟ್ ದಾದನ್ ಸೊ ಎನಿವೇಸ್ ಐಟ್ ನಮ್ಮ ಜಡ್ಜ್ಮೆಂಟ್ ರೌಂಡ್ ಮುಗಿನಿಂದ ಪುನಃ ನಮ್ಮ ಡೈರೆಕ್ಟ್ಲಿ ತಿಕ್ಕುನು ಪ್ರೀಮಿಯರ್ಸ್ ಸರ್ ಪ್ರೀಮಿಯರ್ ಪದ್ರಾಡು ಟೀಮ್ ನಮಕ್ ನನ್ನ ಎದುರು ತಿಕ್ಕುಡು ಪರಸ್ಪರ ನಮ್ಮ ಕ್ರಿಕೆಟ್ ಮ್ಯಾಚ್ ದ ಕಾನ್ಸೆಪ್ಟ್ ಎಂಚಿನುಂಡು ನನ್ನ ರಡ್ರಡ್ಡ ಟೀಮ್ ಎದುರು ಬರೋದು ಎ ಪೂಲ್ ಬಿ ಪೂಲ್ ಬೇತೆ ಬೇತೆ ಎ ಪೂಲ್ ದಕುಲು ಎ ಪೂಲ್ ದೊಟ್ಟಿಗೆ ಎ ಪೂಲ್ ದ ಉಲಾಯ್ಡ್ ಗೊಬ್ಬೇರು ಬಿ ಪೂಲ್ ದಕುಲು ಬಿ ಪೂಲ್ ದ ಉಲಾಯ್ಡ್ ಗೊಬ್ಬೇರು ಸೆಮಿಫೈನಲ್ ಪುಜಿ ಕಡೆಗೆ ಸೀದಾ ಫೈನಲ್ಸ್ 6 ಟೀಮ್ಸ್ ಬರ್ಪಿನದು ಸರ್ ಆಜಿ ಟೀಮ್ ಬರ್ಪಿನ 4 ಟೀಮ್ ಲಾಸ್ಟ್ ಗೆ ಸೆಮಿಫೈನಲ್ ಆಜಿ ಟೀಮ್ ಬರ್ಪಿನ ಓಕೆ ಕೂಲ್ ಸೊ ಅಂಚನೆ ನಮ್ಮ ಫಸ್ಟ್ ಪ್ರೀಮಿಯರ್ ರೌಂಡ್ ನಮ್ಮ ಬೊಕ್ಕಪಟ್ನಾಡು ನಿಕ್ಲೆ ಮತ್ತೆ ಗೊತ್ತಿಪ್ಪಲಕ ಸೊ ಯೋಜನಾ ಸಂಘ ಅಕ್ಷಯ ಹಾಲ್ ಶ್ರೀ ಸಾರ್ವಜನಿಕ ಗಣೇಶೋತ್ಸವ 50ನೇ ವರ್ಷದ ಒಂದು ಮೂರ್ತ ರೂಪೋಡು ಮೇರೆ ನಡುತ್ತಾರಿಗೆ ತೋಜುವೆರು ದಿವ್ಯ ದರ್ಶನ ಕೊರಡು ದೇವಾ ಕಾತೊಂದುಲ್ಲ ನಮ್ಮ ದಾದಾನ್ ಬರೀರಿ ಈ ಶೋ ಮುಗಿಪೆರ ಕಾತ ಸೊ ಕೊಡೊಂಜಿ ಪಾರ್ಟಿ ರೆಡಿ ಮಾಡಿ ಓಕೆ ಡೆಫಿನೆಟ್ಲಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಜಡ್ಜಿಂಗ್ ದ ಜಡ್ಜ್ಮೆಂಟ್ ರೌಂಡ್ ಸೊ ಶಶಿರಾಜ್ ರಾವ್ ಕಾವೂರ್ ಆ್ಯಂಡ್ ನಮ್ಮ ಶ್ರೀಯುತ ಮೈಮ್ ರಾಮದಾಸ್ ಸರ್ ಆ್ಯಂಡ್ ರಡೇ ಜನ ನಿಕುಲ್ ಸುಧಾರ್ತಾರು 3 ಜನ ಬೋಡಿತ್ತನ್ ಬಟ್ ಸ್ಟಿಲ್ ರಡೇ ಜನ ಸುಧಾರ್ತಾರ ನಿಕುಲ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಪನ್ನೊಂದು ಇನ್ನಿತ ನಮ್ಮ ಕಾರ್ಯಕ್ರಮ ಮುಗಿತಂದಿಲ್ಲ ನನ್ನ ವಿಲ್ ಮೀಟ್ ಇನ್ ದ ಪ್ರೀಮಿಯರ್ ರೌಂಡ್ ಸೊ ಫೈನಲಿ ಇನ್ನಿತ ಆ್ಯಂಡ್ ಫೈನಲ್ ನಮ್ಮ ಜಡ್ಜ್ಮೆಂಟ್ ರೌಂಡ್ ಮುಗಿತಂದಿಲ್ಲ ಸೊ ದಿಸ್ ಇಸ್ ವಿಜಯ್ ವಿನಿತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಆ್ಯಂಡ್ ಸ್ಟೇ ಟ್ಯೂನ್ ಟು ಪ್ರೀಮಿಯರ್ ರೌಂಡ್ಸ್ ಆಫ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2